ಎಳ್ಳುಣಗಳ ಕಪ್ಪು ಮೆಲುವವಗೆ ಬೆಳ್ಳಿಯ ಹುರಿಗೆಜ್ಜೆಗಳ ಕಟ್ಟಿ ಕುಣಿವಂತ ಕಿರುಡೊಳ್ಳಿನ ಗಣಮಗ ಗಜಮುಖದವಯ ಗಣಪಗ. ದೇವತೆಗಳ ಕೈಯ ಕಪ್ಪವ ಗೊಂಬಗೆ ದಾವಾಗಿಯಲ್ಲದಿ ನಲಿಬಮಗೆ ಆವಾಗ ಮನದಲ್ಲಿ ನೆನೆವರಿಟಾತವ ಇವಗಣ ಜಗರತಿಯತ್ತಿರೇ ಗಜಮುಖದವಗೆ ಗಣಪಗೆ. ಕರದಲ್ಲಿ ಪರಜು ಪಾಶಂಕುಜಾಧಾರಗೆ ಭವ್ಯದಿ ಬಭೂತರ ಪೊರಬಗೆ ಪುರಗ ಪೂಜನ ಸುಕುಮಾರ ಗಜವದನ ಚರಣ ಕಮಲಕ್ಕೆ ಆರತಿಯ ತೀರೆ ಆರತಿಯ ತೀರೆ ಗಜಮುಖಾದವಗೆ ಗಣಪಗೆ. ಗರ್ದ ನಿದ್ರಣ ಬಂದು ಲಕ್ಕೆ ತಿಮ್ಮಳ್ಳೆ ಎಡಮಾದು ದಬಗ ರವಿದಾತಿ ನೆಲ್ನೆ ಮಾರಿಗಾವಿರಾಪೆ ದಾದ ಕತೆ ಬುಂದು ಕಾರ್ಯದಟ್ಟಿದ ಪಾಂಡು ರವಿ ಓಲೆ ಬಂದು ಆ ಆ, ಆ, ಓ ದೇವ್ರೆ, ಇಂಚೆ ದಾಯಗಾಂಡಪ್ಪ ಬಾರ್ಕೋರ್ದ ಅರಸುಲು ಎಂಕಲ್ನ ಹೆಬ್ಬಿರ್ದ ಅರಸುಲು ಅಡೆ ಮಲ್ತಿ ಎಂಕಲ್ ಅರಸುನ್ ಕೆರಿಯರತ್ತ ಉನ್ನೆಂತು ಬುಡಿಯತಿ ಎಲ್ಲೇ ರಡ್ಡು ಜೋಕ್ಲೇನೆ ಅನ್ನ ಕೈತು ಕೊರ್ದು ಕಂಡನಿ ಬತ್ತೊಂದಿತ್ತಿನ ಕಾಟುಗೆ ಲಾಗಿದು ಜೀವದೆತ್ತೊಂಡೆ ಪಗೆಲಕಲು ತುಬರೆ ಬಲ್ಲಿ ಬಂಡದು ಈ ಜೋಕ್ಲೇನು ತೆನ್ಕಾಯಿ ಮೋನೆ ಪಾಡ್ದು ಕಾಡು ಸಾದಿಡು ಪತ್ತೊಂಬತ್ತೆ ಮಧ್ಯಾಹ್ನದ ಪೊರ್ತುಗು ದುಂಬುಡು ನಡಪರಾಪುಜಿ ಬಡವಾಪುಂಡು ಬಾಜಲಾಪುಂಡು ಬೊಬ್ಬೆ ಬಾಡುವ ಈ ಜೋಕ್ಲಿಗೆ ದಾದ ಕೊರ್ಪಿ ಆಂಡಲ ದುಂಬು ಬೈಯಾದು ದುಂಬು ಪೊರ್ತು ಬೈಯಾಯಿ ಬೊಕ್ಕ ನಮ್ಮ ಒಂದು ಚಾಂಡಲ ಪೋದು ದಾನಲ ಬಡೋಗೆ ಅಂತ ಎತ್ತು ಕೊರ್ಪೆ ಮಗ ಈತ ಈ ಮಧ್ಯಾಹ್ನ ದುಂಬು ಮರತ ಮುದೆಲ್ಡು ಅಂಚಿದ್ದು ಜುಪ್ಪಲೆ ನಡುಟೆ ಅನ್ ಜುಪ್ಪೆ ಎಲ್ಲ ಎಂಕು ನಿದ್ರೆ ಬರ್ತೇನೆ ಲಕ್ಕು ತೂಪೆ ಸರಿ ಸರಿ ಉಡಿ ಪೋಯೆ ಬಾಲೆ ಚಂದ್ರ ಚಂದ್ರ ಲಕ್ಕ ಮಗ ನಿನ್ನ ಮಲ್ಲ ಫಲಯೇ ತೋಜ್ಯ ಮಗ ಈ ಕಾಡು ನಾಡ್ಗ ಚಂದ್ರ ಚಂದ್ರ ನಿಕ್ಕದಾನ ಮಗ ಅಯ್ಯೋ ತಡೆ ತಿರುಗಿದ ಕಾರ ಮುದ್ದಿಲ್ಲ ಡಬ್ಬ ಬೂರ್ನತ್ತ ಈ ಬಾಲೆಗೆ ನನ್ನ ದಾದ ಮಲ್ ಒಂಜೆ ಇತ್ತು ನೀರಾಂಡಲು ಒಲ್ಲ ತಿಕ್ಕೊಂಡು ತೂಪೆ ಕನಪೆ ಅನ್ಪೋಪೆ ಅಯ್ಯೋ ಪೆರ್ಮರಿ ನನ್ನ ದಿಂಗುಂಡಪ್ಪ ದಿಂಗುಂಡು ಸಾಹಿತ್ಯನೇ ಸಾಹಿತ್ಯ ಉಂದಿಯರಿ ಬೊಬ್ಬೆ ಮಾಡ್ಲಿ ಏರೋ ತಾರದಿ ಬಿತ್ತಿ ಪುರಗ ಮಲ್ಲೊಂಜಿ ಶಬ್ದ ಕೇಟತ್ತ ಅಲೆ ಒಂಜಿ ನರಮನೆ ಪೆರ್ಮರಿ ನಿಂಗುಡು ಛೇ ಏನ ಕೈಟ್ ತರಕತಿ ಪುರಗ ಇಂದಾಯ ಬಾಕಿ ಮಲ್ಪುಡಿ ಪೋಪೆ ಪೆರ್ಮರಿನ ತಿಗುತ್ತದೆ ಪರಪರ್ ಬಿಡ್ಪವೆ ಅಜ್ಜರೇ ಓ ಎಂಚ ಒಂಚೂರಲ್ಲ ಮತಿ ಬರ್ತನೈತೆ ಏನಂ ಬದುಕಾಯಿ ನೀರೇನಾ ಇರೇನು ಪೆರ್ಮರಿ ನಿಂಗೆ ಆ ಪೆರ್ಮರಿ ತಿಗುತ್ತದೆ ಅಲ್ಲಿ ಬಿಡ್ಪಾಯಿನಿ ಭಾರಿ ಅಡ್ಡ ಅಂದೆ ಒಂದು- ಎನ್ನ ಬಾಲೆ ಎನ್ನ ಬಾಲೆ ಬಾಲೆ ಅಂದೆ ಓಲ್ ಬಿಡ್ತಾರೆ ಅಂದೆ ಆ ಮರತ ಮುದ್ದೆಲ್ಲಿ ಜೊಪ್ಪಳಾದ ನೀರು ಕಂಡ್ರೆ ಕೆದು ತಡೆ ಪೋಯಿನಿ ಓಯ್ಯ ಮರತ ಮುದ್ದಳ್ಳೇ ಓರ ಬಾಲೆ ತೂಕ ಚಂದ್ರ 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 ಅಯ್ಯೋ ಎಲ್ಲ ಜೋಕುಲು ತೋಜ್ಜೇನೆ ಒಡೆ ಪೋಯಪ್ಪ ಈ ಪರಬಗ ಮಂಡೆ ಸರಿ ಇಜ್ಜದಾನಿ ಎಕ್ಕಡೆ ಬಣ್ಣಡು ಬಾಲೆ ಬಾಲೆ ಅಂದದು ಇತ್ತೆ ಬಂದ್ಬಿಡು ಜೋಕುಲುದುದು ಅಜ್ಜರೇ ಓ ಜೋಕುಲು ಬಂಡ ಏರು ಈರ್ ಬಾಳೆ ಬಂಡರತ್ತ ಓ ಅಣ್ಣ ಯಾನಿ ಕಾಡು ಬನ್ನಾರ ಡೆಲ್ಲಿ ಜೋಕುಲೆಲ್ಲ ತೊಂಬತ್ತಿತ್ತೆ ರಡ್ಡು ಜೋಕುಲು ಇತ್ತೋನ ಸುರುತ ಬಾಲೆ ತಪ್ಪಾಯಿನ ಓಡೆ ಉಂಡು ಮಧ್ಯಾಹ್ನ ದುಂಬು ನಡಪರ್ತಿರಂದು ಜೋಕುಲು ಬೊಬ್ಬೆ ಅಡಿಯ ಬಡವ ಹಾಕೊಂಡು ಬಾಜಲ್ ಹಾಕೊಂಡು ಬಂಡು ಅಂಚಿರ್ ತಿಂಚಿರ್ ಪಾರ್ದು ಮಾಡ ಮುದ್ದೆಲ್ಲ ನೀರೆಲ್ಲ ಜೆತ್ತೆ ಎಂಕೆಡ್ಡ ನಿದ್ರೆ ಬರ್ತೇನೆ ಲಕ್ಕದ ತೂಪೆನೆ ಬಲತ ಮಾರ್ಗಲಿ ಜೈದಿನ ಮಲ್ಲ ಬಾಲೆ ಇಜ್ಜೆ ಇಜ್ಜಿ ಇಜ್ಜಿ ಪೊಕ್ಕ ಒಡೆ ಪೋಲೊಂದು ಎಲ್ಲೆ ಬಾಲೆ ಅನ್ಪತ್ತೊಂದು ಇಡೀ ಕಾಡು ನಾಡಿಯನ್ನ ಆತ ಪೂರ್ತಿ ಎಲ್ಲೆ ಬಾಲೆಯಲ್ಲಿ ಅಜ್ಜರಿ ಅಜ್ಜರಿ ತರೆ ತೀರ್ಕೊಂಡು ಬಂದ ಕಾರು ಮುದ್ದೆಲ್ಲ ಡಬ್ಬ ಪಾಪ ಆ ಬಾಲೆ ಒಂಜಿ ಈತ ನೀರಲ್ಲ ಕಂತು ಕೊಡ್ಪೆಂದು ಲೆಕ್ಕೆದು ತಡೆ ಪೋಯಿನೆ ಆ ಜೋಕುಲು ತೋಜ್ಜೆ ಇತ್ತ ರಡ್ಡು ಜೋಕುಲು ಅಜ್ಜತ್ತ ರಡ್ಡು ಜೋಕುಲು ಅಜ್ಜರೆ ಓ ನಮ್ಮೊಂಜಿ ಬುದ್ಧಿ ಅಂತಿಗೆ ಮಲ್ಪುಗ ದಾದವು ಈರ್ಲಾ ನೆಟ್ಟಂತೆ ಬಂಗಾವತ್ತು ತಿರ್ಗ್ಲೆ ಯಾಲ್ನ ಅಂದಟ್ಟೆ ದಿನಕ್ಕೊಂಜಿ ರಡ್ಡು ಸರ್ತಿ ಮೂರ್ತೆಗೆ ಒಬ್ಬನೇ ಈರ ಜೋಕುಲ ತುವಾರ್ತಿ ಕಡೆ ಇಲ್ಲ ತೊಂಬತ್ತು ಕುಲ್ಲವೆ ಈರ ಜೋಕುಲ ಗುರ್ತ ಇಜ್ಜತ್ತೆ ಎಂಕ್ ಎನ್ನ ಜೋಕುಲ ಗುರ್ತ ವಾ ಊರಿಗೆ ಪಾಡು ಏತೇ ಸಮಯ ಆಡು ಗುರ್ತ ಪತ್ತೊಲಿ ಯಾರ ಎಂಚವು they ದುಂಬು ತಪ್ಪಾಯಿನ ಮಲ್ಲ ಬಾಲ್ಯ ಪಂಡಿಜ ನಾನು ಅಂದು ఆయన ಕುದಾರು ರವಿ ಪಂಡು ಆಯ್ಗ ಕೆಕ್ಕಿಲ್ದು ಬಲತ ಮರಿಗಿಲ್ದು ಮಲ್ಲ ಕಪ್ಪುದ ಮಜೆ ಉಂಟು ಮಜೆ ಉಂಡಾ ಮಜೆ ಉಂಟು ಮಜೆ ಇತ್ತಿನ ನರಮೈನ ತೈರೆಟ್ಲ ಮಾಜಿ ಜವು ಬೊಕ್ಕ ಎಲ್ಲೆ ಬಾಲ್ಯ ಒಲೆ ಈ ಮರತ ಮುದೆಲ್ಲಿ ಜೊಬ್ಳಾನಿ ಬಂಡ್ಯಾನು ಅಂದು ఆయన ಕುದಾರಿ ಚಂದ್ರೇ ಪಂಡು ಓಹೋ ಆಯಗ ಬಲತ ಕೈಟು ರಟ್ಟಿಡು ಅಂಚೆನೆ ಕಪ್ಪುದ ಮಲ್ಲ ಮಜೆ ಉಂಟು ರಡ್ಡು ಜೋಕುಲಿಗೆ ರಡ್ಡು ಮಜೆ ಉಂಟು ಪುಟ್ಟುನಗನೆ ಎತ್ತೀನಿ ಅಂದ ಆವು ಏನ್ ಆಯ್ನಾತ ನಾಡುವೆ ಪ್ರಯತ್ನ ಬರ್ಪೆ ಈರ್ಲವಂತೆ ಪ್ರಯತ್ನವಲ್ಲೇ ನಾಡ್ಲೆ ಅವ ಆವ್ ದೇವಿ ಜೋಗುದಾಂತೆ ಕೆಲವು ವರ್ಷ ಬುಲಿತೊಂದಿತ್ತನ ಹಾಕಲಿ ಬೊಕ್ಕ ಕಡಿಯಾರಿ ಮಹಿಷಮರ್ದಿನಿ ದೇವಸ್ಥಾನಕ್ಕೆ ಪೋಯರಿಗೆ ದೇವರಿಗೆ ಪರಕೆ ಬಂಡಿರಿಗೆ ಪರಕೆ ಪಾರದು ಪಿರಬನ್ನಗ ಕಾರದ ನಡುಟ್ಟು ಮರತ್ತ ಮುದೆರಡು ಮತಿಗಟ್ಟಿನ ಬಾಲೆ ಯಾನ ತಿಕ್ಕೆಗೆ ಎರಡ ಆ ಬಾಲೆ ಯಾನ ಇಪ್ಪನಾಗ ಕೇಂಡರಿಗೆ ಮಗ ಈ ಏರು ನಿನ್ನ ಅಪ್ಪೆ ಏರು ನಿನ್ನ ಅಮ್ಮೆ ಏರು ಈ ದಾನೆ ಮೂಲು ಜೇದಿನಿ ನಿನ್ನ ಪುದರೆಂಚ ಅಂದು ಅಕ್ಲು ಕೇಳಿನ ಪ್ರಶ್ನೆಗೆ ಒಂಜಕ್ಕಲ ಉತ್ತರ ಬರೆಯರೆ ಎಂಕ್ ಸಾಧ್ಯದ ಅಂತ ಪೋಣಿಗೆ ಆತ ಹೊರತುಗು ಯಾನ ಪನ್ನ ಪಾತೆರ ಎನ್ನ ಪುದರ ಚಂದ್ರೆ ಎಂದು ಬೊಕ್ಕ ಒಂಜಿಲೆ ಎಂಕ್ ಗೊತ್ತಿಜ್ಜಾಡು ಆ ಪೊರ್ತುಗು ಅಪ್ಪೆಮ್ಮ ಅಕ್ಲಿಗೆ ಸಂತೋಷ ಆಂಡ್ ಮಗ ಎಂಕ್ಲಿಗೆ ಜೋಕ್ಲಿಜ್ಜಂದ ಕೆಲವು ವರ್ಷ ಎಂಕ್ಲು ಬಾರಿ ದುಕ್ಕೊಡಿತ್ತ ನಿಕ್ಕ ಅಪ್ಪೆಮ್ಮ ಏರೆಂದು ಗೊತ್ತಿಜ್ಜಿ ನಿಕ್ಕ ಅಪ್ಪೆಮ್ಮ ಎಂಕ್ಲು ಎಂಕ್ ಬಾಲೆ ಈ ಅಲ್ಲ ನನ್ನ ದುಂಬುಗು ಈ ಚಿಟ್ಪಾಡಿ ಕೂಡದ ಅಧಿಕಾರಿ ಈ ನನ್ನ ಎಂಕ್ಲೆಗ್ ಬಾಲೆ ಈ ನನ್ನ ಎಲ್ಲಂಜಿ ಎಂಕ್ಲು ತೈನಗ ಎಂಕಲ್ನ ಬಾಯಿಗೆ ಒಂಜಿ ಮಟ್ಟು ನೀರು ಮುಡಿಯರೆ ಈ ಎಂಕಲ್ನ ಮಗೆ ಮುಳ್ಪದ ಅಧಿಕಾರ ಮಾತ ನಿಕ್ಕಿ ಕೊರ್ಪ ಬಲ ಎಂಕಲ್ನ ಬಾಲಾಗ ಬಲ ಇಂಚಲೆ ತಂದು ಬತ್ತೆರಿಗೆ ಲೆತೊಂದು ಬತ್ತೆರಿ ಐಗುಲ್ಲ ಮಠಕು ಕಡಪ್ರಿಯರು ಬೋಳೆನಾಥ ವಿದ್ಯಾಬುದ್ಧಿ ಕಲ್ತೆ ಅರಮನೆಗೆ ಬತ್ತೆ ಅಪ್ಪೆಮ್ಮಗ್ ಊರುದಕಲೆಗೆ ಮಾತರೆಗಳ ಯಾರು ಬಂಡ ಬಾರಿ ಮೋಕೆ ಕೋಡೆ ಮಾತೆಲ್ಲ ಬತ್ತೀರಿ ಕಾರದ ಮೃಗಕ್ಕೂ ಮಾತ ಊರುಗು ಜೈದ ಬೋಂಟೆ ದೇರೋಡು ಪಂಡದಿತ್ತೀರಿ ಆತ ಹೊರತುಗು ಯಾನ್ಲ ಬಂಡೆ ಯಾನ್ಲ ಬರ್ಪೆನೆಕ್ಲೆಟ್ಟುಗು ಬೋಂಟೆ ದೇರಿರೇ ಬಂಡದು ಆ ಒಂದು ಬಂಡೇರಿ ಬೋಂಟೆ ದೇರ ಬಿದಾಡ್ನೆ ಯಾನು ಪೋಯ್ ಬಂಡೆ ಬೋಂಟೆ ದೇರದ ಆಂಡು ಮಾತೆಲ್ಲ ಅಂಚೆ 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 ಅಂಚಿ ಪೋಯೇರಿ ಒಂಜಿ ಉರತ್ತಕ್ಕೆ ನಿನ್ನ ಬೆರಿ ಬತ್ತೊಂದು ಯಾರು ಬತ್ತೀನಿ ಯಾರ ಬತ್ತಿನ ಜಾಗ ಒಂದು ಗೊತ್ತಾಯಿಜಿ ಸದ್ಯ ಒಂದು ಕಾಡತ್ತು ಎದುರು ತೋಜುನು ಪೂತ ತೋಟ ತುಕ ಈ ಪೂತ ತೋಟಕ್ಕೆ ಹೋದು ಪೂತ ತೋಟದ ಪೊರ್ಲು ಒಂಜಿ ತೂದು ವರ್ಕ ಎಲ್ಲ ಒಂದು ಏರು ಯಾರು ಪೂತ ತೋಟಕ್ಕೂ ಬತ್ತೆ ದೂರದು ಏರೋ ಬರ್ತಿ ಪೊಣ್ಣು ಇಂಚಿ ಬತ್ತೊಂದುಲ್ಲ ಬಾರಿ ಪೊರ್ಲುದ ಪೊಣ್ಣು ಮೊರಡು ತೂರಗ ಮೊರಡ ಪಾತೆರಡು ಮನಸಾತನು ತೂಕ ಪಾತೆರಗ ಮೊರಡ ಓ ಪೊಣ್ಣೆ ಪುದರ ಈ ಓತಾಳು ಕರಿಬಾಬು ಪುದರ பொருளுத பொருளு ಓ ಕಮಲ ಓಲುಲ್ಲಯ್ಯ ಏರ್ಲ ತೋಜ್ಜರತ್ತ ಓಡೆ ಪೋಯಿರು ಇಂದು ಮುಕುಲು ಮಾತ ಓಡೆ ಪೋಯಿರು ಅತ್ ಮುಕುಲ ತೋಜ್ಜೇರಿ ಮುಕುಲ ತೋಜ್ಜಿರತ್ತ ದಾದ ಕತೆ ಒಂದು ಒಂದು ಓಡೆ ಪೋಯಿರು ಮುಕುಲು ಒಂದು ಎರಡು ಕೆಣ್ಣಿ ಈ ಎರಡು ಕೆಣ್ಣು ಯಾನು ಎನ್ನಕ್ಲೆ ನಾಡೊಂದುಲ್ಲೆ ಮೂಲು ಯಾನು ಎನ್ನೊಟ್ಟಿಗೆ ಬತ್ತರ್ಲೆ ನಾಡೊಂದುಲ್ಲೆ ಇರ್ನೊಟ್ಟಿಗೆ ಬತ್ತೀನಿ ಏರು ನಿನ್ನೊಟ್ಟಿಗೆ ಬತ್ತೀನಿ ಏರಿ ಪೊಂಜನಕ್ಲೆ ಎನ್ನೊಟ್ಟಿಗೆ ಬತ್ತೀನಿ ಆಣ್ಜನಕ್ಲೆ ಅತ್ ಮುಕುಲ ತೋಜ್ಜಿರಿ ಮುಕುಲ ತೋಜ್ಜಿರಿ ಅಂಚಾಂಡ ಅಂಚಾಂಡ ಇಂಚ ಅದುಪ್ಪು ಅಕ್ಕಲ್ಲ ಮೊಕ್ಕುಲ್ಲ ಒಟ್ಟುಗು ಪೋಯರ ಅನ್ನ ಇಂದೆ ಅಂಚ ಏರ್ ಏರ್ ನೊಟ್ಟಿಗೆ ಪೋಪನಕ್ಲೆ ಅತ್ತದಾನೆ ಅಂಚ ಮಾತ ಓಡೆ ಮಾತ ಪೋದು ಏರ್ ಮಾತ ಉಲ್ಲೆರ್ದು ತೂಪಿನಕ್ಲೆಲ್ಲ ಮೊಕ್ಕುಲ್ಲ ಅತ್ತಾವ ಅವತ್ತೆ ಇರ್ನ ಒಟ್ಟುಡು ಬತ್ತಿನಕ್ಲೆ ಮಾತ ಪೋಯರ ಅಂದು ಬೊಕ ಈರ್ದಾನಿ ಮೂಲು ನಿನ್ನೊಟ್ಟಿಗೆ ಬತ್ತಿನಕ್ಲೆ ಮಾತ ಪೋಯರ ಅಂದು ಬೊಕ ಈದಾನು ಒಂದು ಎನ್ನವೇ ಜಾಗೆ ಅಂದ ಈರು ಯಾನು ಈ ಜಾಗದೇ ಅತ್ತ ಯಾನು ದೂರ ಹೊಡೆದು ಬರ್ತೀನಿ ಈರ್ದಾನಿ ಇಂಚು ಬರ್ತೀನಿ ಯಾನು ಬೋಂಟೆ ದೇರಂದು ಬರ್ತೀನಿ ಅಂದ ಬೋಂಟೆ ದೇರಿಯರ ಈ ಸರ್ತಿ ಬೋಂಟೆ ದೇರಿಯೆ ಎಂಚ ಬೋಂಟೆ ಬಾರಿ ಗರ್ದುದ ಬೋಂಟೆ ತೊಂದರೆ ಮನಸ್ಸಿಗೆ ಬಾರಿ ಸಂತೋಷ ಅಂಚ ಬೋಂಟೆ ದೇರ್ದಾನಗ ದಾನ ಗೊತ್ತುಂಡ ಒಂಜಿ ಉರೆತ್ತಾಗಿ ಎದುರುಗು ತಿಕ್ಕಡು ಆ ಉರೆತ್ತಾಗಿ ಕೆರ್ಪುಡು ಸಮಾತ್ ನೆನ್ ಪದೊಂದು ಬೋದು ತಾನ್ ಕೊಡುದು ಮನಸಾಣಿ ಎಂಚ ತಿಕ್ಕಂಡ ತಿಕ್ಕಿಜಿ ಬಾರಿ ಚುರುಕುಂಡವು ಎನ್ನ ಕೈ ತತ್ತದು ಓಡೆಗೆ ಬೋಣದಿಜ್ಜಿ ಅಂಚ ಆ ಉರೆತ್ತಾಗಿ ನನ್ನ ನಾಡೊಂದು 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 ಇತ್ತೆ ಇಡೆಗೆ ಬರ್ತೀನಿ ನಾನು ಅತ್ತಿ ಈರ್ ಬಣ್ಣಗೆ ಯಾನು ಹೆಣ್ಣುನು ಈತೆ ದಾದಾ ನಂಕಲ ಮೃಗಕ್ಲೇನು ತಾಂಕುನ ಒಂಜಿ ಅಭ್ಯಾಸ ಆಸೆ ಮಾತ ಉಂಡು ಅರಸು ಮನೆ ಪುಡತ್ತವು ಒಂಜಿ ಪಿಲಿತಕ್ಕೆ ನೀನು ಕೊಣತ ತಾಂಕುಂಡಾವ ಅಂದ ಪಿಲಿತಕ್ಕೆ ಅಂಚ ಎಲ್ಲಿಯ ಕಿನ್ಯಾವ ಹೌದಾ ಈಗ ಅಪ್ಪ ಒಂಜಿ ಪರಬ್ಬೆ ಪಿಲಿಯಾವ ಸಿ ಅವು ಬಡ್ಚಿ ಬೊಕಂಜಿ ನಾವಡು ಎಟ್ಟೆ ಅಹಂಕಾರದ ವಾವಡು ಈ ಅಹಂಕಾರದ ಪಿಲಿದಿ ವಿನಿ ಕರತ್ರದ ನಿಕ್ಲೆ ತಾಂಕೆರೆ ಬಂಗ ಅಂದ ಹೌದಾಲ ಐತಿ ತಾಂಕೊಲಿ ಅವ್ವಾತೆ ನಿಕ್ಲ ಐತಿ ಏತ ಅಹಂಕಾರ ದಿಕ್ಕಿನ್ಲ ನಾಲ್ಕು ದಿನ ತಗ ಆಯ್ತ ಅಹಂಕಾರ ಮಾತ ಇರಿಯುಡತ್ತ ಅಂದ್ ಬೂಡುಡು ವಾರ್ದ ನಿಕ್ಲ ವಾದ ತಾಂಕು ಯಾರ ಅವಂದು ಅವಂದು ಅಪ್ಪ ನಾನು ಇಂಚ ಮಲ್ಪಗ ಅಂದ ಎಂಚ ಇದು ಎಂಕಲ್ಲ ಉರುಡು ಪಿಲಿತಗೆ ಮಸ್ತುಂಡು ಓಹೋ ನಿಕ್ಲ ಉರುಡು ವಿನಿ ಉರೆತೆಗೆ ನಿಮ್ನ ಉಂಡಾ ದಾರೆ ಉಂಡು ಒಂಜಿ ಉರೆತೆಗೆ ನಿಮ್ಮಲ್ ಪರ್ದಾಡೆ ಕೊರಪುಡು ಬೊಕ್ಕೊಂಜಿ ಪಿಲಿತಗೆ ನಾಲ್ಕು ಪರ್ದಿದೆ ಕರಪುಣ ಅಂದ ಅವಂದಂಡ ಅಲೈತಿ ಅಂದೆ ಅವು ಮಾತ ಹಿಡಿದು ಬೊಕ್ಕ ಇತ್ತ ಯಾರು ಇಡೀ ಬರ್ತಾನೆ ಸಂಗತಿ ಗೊತ್ತು ನನಗೆ ಅಲ್ಲ ಈ ಪೂತ ತೋಟನು ತುಯ್ಯರೆಂದು ಬರ್ತಾರೆ ಈ ಪೂತ ತೋಟನು ತೂದಾನಾಗ ಭಾರಿ ಸಂತೋಷ ಆನೆಂಕ್ ಅಂದ ಅಲ್ಲ ಅವಳೊಂಜಿ ಆ ಪೂತ ತೋಟದ ನಡುಟೊಂಜಿ ಎಲಕ್ಕದ ತೋಚಿನ ಒಂಜಿ ಕೆಂಪುದ ಗುಲಾಬಿದ ದೈ ಉಂಡು ತುಲ ಆ ದೈಟ ಅರಳದ ಪೂ ಉಂಡು ತುಲ ಆ ಪೂನು ತುಲಗ ಸಂತೋಷ ಆಯ್ತು ಈ ಪೂತ ತೋಟಗೂ ಇಡೀ ಲಕ್ಷಣನೇ ಆ ಒಂಜಿ ಗುಲಾಬಿದ ಪೂ ಆ ವಂಚನೆ ಎತ್ತಿ ಎಂಚ ಪೂತ ತೋಟಗೂ ಪೂ ಇತ್ತಂಡ ಪೊರ್ಲು ಆಕಾಶುಡು ಚಂದ್ರದೇವಿ ಇತ್ತಂಡ ಪೊರ್ಲು ಕೆದಟು ತಾವರೆ ಇತ್ತಂಡ ಪೊರ್ಲು ಇಲ್ಲಡು ಜೋಕ್ಲಿ ಇತ್ತಂಡ ಪೊರ್ಲು ಅಪಗಂಡ ಒಂಜಿ ಬಾಲೆ ಬೋಡತ್ತ ಏರಿಗೆ ಅತ್ತು ಅಪ್ಪಮ್ಮೆಂದು ಇತ್ತಂಡ ಯಾವೊಂದೊಂಜಿ ಬಾಲೆ ಬೋಡತ್ತ ಅದಕ್ಕೆ ಏನು ನಿನ್ನಡೆಯ ಬಂದೆ ಅತ್ತ ಇದು ಈತ ಮಾತ ಪಾತೆರಿ ಎತ್ತಾನೆ ದಾಯ ಪಾತೆರಿ ಗೊತ್ತುಂಡ ಆ ಪೂನು ತೂದಾನಾಗ ಆ ಪೂ ಎಂಕ್ ಬೋಡು ನಾಂಡು ಅಂಚ ಬೋಡು ನಾಂಡ ಅಮಸರಡು ಬೋದು ಕೊಯ್ಯೋಲಿಯಾ ಬಲ್ಲಿ ಗುಲಾಬಿದ ಪೂವತ್ತ ಐಟ್ ಮುಳ್ಳುಜ್ಜ ಪರಂಕುಜ ಅವತ್ತಂದ ಯಾನೋರಿ ಮಲ್ಲಾಯ ಅಂಚಾದು ಪುನಗ ಎರಡನ್ಲ ಕೇಡದು ಆ ಪೂತ ದೈನು ಕೊರೋಯಿ ಎಂದು ಇಂಚನೆ ಆಲೋಚನೆ ಮಾಡ್ತೀನಿ ನಾನು ಅಂಚಿ ಇಂಚಿ ತುನಗ ಏರ್ಲ ತೋಜ್ಜೇರು ಪೊರ್ಲುದ ಪೊಣ್ಣು ಈ ವರ್ತಿ ಇತ್ತ ನಿನ್ನಡ ಕೇಳುಗವನ್ನಗ ಈ ಒಳಪದಾಲ ಎಂಕೆಂಚೆ ಗೊತ್ತಾಪಿನಿ ಐಕೆ ಬಡದು ನಿನ್ನ ಪರಿಚಯ ಕೇಡದು ಐದು ಬೊಕ್ಕ ಆಲೋಚನೆ ಮಲ್ಪಗ ಅಂದ್ ಇಂಚೆ ಇಡಕ್ಕೆ ಬರ್ತೀನಿ ನಾನು ಏರಿ ಯಾರು ರಾಯನ ಮಗಳು ಮಗಳು ಯಾನ ಕೇದಿಗೆ ಪಂಡದು ಯಾನ ಕೇದಿಗೆ ಪಂಡದು ತೂ ನಗ ತೆರಿ ಪೂಜೆ ನೀರಗಿ ತೂ ನಗ ತೆರಿ ಪೂಜೆ ಪಂಡೆ ಪುದರ್ ದೇವತಾಗು ಪೋಯಿನಾಡು ಓಡೆಗಿ ದೇವತಾಗು ಈ ಊರ್ವ ಒಂದು ಗೊತ್ತುಂಡು ಇರೆಗ್ ಇಜ್ಜಿ ಒಂದು ನಂದಳಿಕೆ. ಆಹಾ ಮುಲ್ಪದ ಅರಸುಲು ಏರೊಂದು ಗೊತ್ತುಂಡ ಇರೆಗ್? ಅವನ ಗೊತ್ತಿಜ್ಜಿ. ನಂದ ಅರಸುಲು ಯಾನ್ ಈ ಆರೇನ ಮೋಕೆದ ಮಗಲ್ ಯಾನ್. ನಿನ್ನ ಪುದರ್? ಎನ್ನ ಪುದರ್ ಬಂಗಾರ ಕೇದಗೆ. ಅವು ಎಂಚಿನ ಪುದರಿಯ? ಬಂಗಾರಲ ಕೇದಿಗೆಲ್ಲ ಒಟ್ಟಿಗೆ ಸೇರಿದು ಪಂಡ ಯಾನ್ ಎಲ್ಲಿಯ ಪುರುಬಾಲೆ ಆದುಪ್ಪುನಗ ಮೋಕೆಡು ಬಂಗಾರು ಬಂಗಾರು ಅಂದು ಲೆತ್ತೆರೋ ದಾನ್ನು ಐದು ಬಕ್ಕ ಪುದರಂಜಿದಿ ಕೇದಗೆ ಅಂಚ ದುಂಬುದವಲ ಬೊಕ್ಕದವಲ ಸೇರಿದ ಅಂಚ ಏನೋ ದಾನು ಮಲ್ಲತ್ತು ಬಿಡು. ಈ ದಾನೆ ಮುಲ್ಪ ಯಾನ್ ಮುಲ್ಪನೆ ದೇವಸ್ಥಾನ ಪೋಯಿನಾಲಿ ಪಿರ ಬನ್ನಗ ಈ ಸಾದಿಡು ಬತ್ತೀನಿ ಪೂತ ತೋಟದ ಸಾದಿಡು. ಅಂಚ ಅಂಚ ಪೂತ ತೋಟಡು ಈ ತಿರುಗುನು ಅತ ಏರಿ ಈ ಅರಸು ಮಗಲಿಯಾನ್ ತಿರುಗುನಿ ಬೊಕಂಜಿನ ಪಾಪದ ಕ್ಲಾಂಡ ತಿರುಗುನಿ ಅಂದೆ ಮಲ್ಲ ಕ್ಲಾಂಡ ಮಲ್ಲ ಅತ್ತು ಬೊಕ ಸವಾರಿ ಸವಾರಿ ಒಲಸರಿ ಅತ್ತ ಹನ್ನೊಂದು ಸರಿ ಅರ್ಥ. ಅವು ಮಾತಲ್ಲ ಅಂಚೆತ್ತ ಪಾಪದ ಕ್ಲಾಂಡ ಎಂಚ ಗೊತ್ತುಂಡ? ಎಂಚ ಪಾಪದ ಕ್ಲಾಂಡ ಬಜಿ ಉನುಪ್ಪುನು ಮಾತ್ರ ಮಲ್ಲ ಕ್ಲವನ್ ಅಂಚೆ ಉನುಪ್ಪುನು ಮಾತ್ರ ಅತ್ತವು. ಅವು ಮಲ್ಲ ವಾಸನೆ ಮಾತ್ರ ಪನ್ಪೆರೆ ಅದ ಬಿಡು ಮಲ್ಲ ಸಂಗತಿ ಎತ್ತವು. ಇತ್ತೆ ಈ ಏನಂದು ಗೊತ್ತಾದಂಗೆ ತಿರುಗಿ ಬೈದಿನ ಎತ್ತಾಯಿ ಅರ್ಥ. ಪಂಡಿ ಲೆಕ್ಕ ಇರೆಗೋಲಾಂಟಿಯೇ ಎಂಕ್ ಓಲ ಆತಿಜಿ ಎಂಚಿನ ಈ ಬಂದ ಅತ್ತ ಈರಿನ ಊರೋರು ಒಂದು ಕೇಳಿ. ಓ ಊರ ಎನ್ನ ಊರು? ಮೂಲನೆ ಮುಟ್ಟ ಚಿರ್ಪಾಡಿ ಮೂಡುದು ಗೊತ್ತುన్నాರಕ್ಕೆ ಅಲ್ಪದ ಅರಸು ಆದ ಉಪ್ಪುನಾರು ಮಾನಸಿಂಗ ಬಲ್ಲಾಳ್ರು ಎಂದು ಅಂದ್ ಆರ್ನ ಒರಿಯೇ ಮಗೆ ಚಂದ್ರವರ್ಮೆ ಎಂದ ಪುದರ್. ಈರು ಒರಿಯೇ ಮಗೆ ಯಾನ್ಲಾಂಚನೆ ಒರ್ತೆ ಮಗಲ್ ಎನ್ನಪ್ಪಾಜಿ ಅಂದ ಇತ್ತ ಅರ್ಥ ನೆಂಕಿ ಯಾನಿತ್ತ ಬೋಂಟೆಗೆ ಬತ್ತನೆ ಪಂಡೆತ್ತೆ ಯಾನೆ ಅಂಚ ಇಡಕ್ಕೆ ತಿರುಗೇರೆ ಬತ್ತನೆ ಅಂತ ಗೊತ್ತಾಡತ್ತ ಇತ್ತ ದಿನ ತೂದಾಣೆ ಪಾತೆರ್ದಾಣೆ ಪಾತೆರ್ದಾನಾಗ ಎನ್ನಾತ ಏನ ಆಲೋಚನೆ ಮಲ್ಪುನು ಪೊರ್ಲುದ ಪೊಣ್ಣು ಈ ಅತ್ತ ಈತ್ ಪೊರ್ಲುದ ಪೊಣ್ಣಾಯಿನ ನೀನು ಮದಿಮೆ ಆವಡದಾಂಡ ಆಯ ಏತು ಭಾಗ್ಯವಂತೇನಾ ವಾ ಊರುದ ಅರಸುನ ಮಗೇನಾ ಆಯನ ಬಂಜಿ ಏತು ಮಲ್ಲವಾ ಎನ್ನಾತಗೆ ಎನ್ನು ಯಾನು ಅಂದ್ ಇಪ್ಪಡೆ ಇರೆಗ್ಲ ಮದ್ಮೆ ಮಿನಿ ದಾಲ ಆತಿಜಡ ಅಜ್ಜಿ ಮದಿಮೆ ಮಿನಿ ದಾಲ ಆತಿಜಿ ಅಂಚತಿ ಮದ್ಮೆ ಆತಿಜತಿ ಇಜ್ಜಿ ಆತಿಜಿ ಅಂಚ ಅಂಡ ಈರ್ನ ಕೈ ಪತ್ತು ನಾಲು ಓಲುಲ್ಲಾಲೋ ಎಂಚ ಉಲ್ಲಾಲೋ ಎತ್ ಸಪುರ ಉಲ್ಲಾಲೋ. ಹೌದಾನೆ ಸಪುರ ತೋರ ಯಾರ ಮಲ್ಲೆದುಂಡ? ಹೌದಾನೆ ಏನನ್ ಮದ್ಮೆ ಅಪನ ಏನ ಬಂಜಿ ಮಲ್ಲೆ ಯಾನು ಎಂಚ ಬಂದಿನಿ ಆಯನ ಉಡುಪುರ ಬಂಜಿ ಮಲ್ಲೆ ಅಂತ ಬನ್ನಿ ಎತ್ತಿ ಯಾನು ನಿನ್ನ ಕೈ ಪತ್ತೊಡದಂಡ ಈ ಜನ್ಮಡು ಮಲ್ತರ ಪುಣ್ಯ ಮಾತ ಯಾವಂದು ಕರಿನ ಏತೋ ಜನ್ಮಡು ಮಲ್ತರ ಪುಣ್ಯನ ಮಾತ ಕಟ್ಟೊಂದು ಈ ಜನ್ಮಡು ಬನ್ನಗ ಆಯನ ಬಂಜಿ ಏತು ಮಲ್ಲವೋ ಅಂಚ ಆ ಆಧಾರೋಡು ಬಂದಿನಿ ಯಾನು ಇಪ್ಪಡು ಮಲ್ಲ ಸಂಗತಿ ಎತ್ತು ದೇವರ ಎಣ್ಣೆ ಲೆಕ್ಕ ಆತೆ ಉಪ್ಪಡು ನಿಕ್ಕಲ ಮದಿಮೆ ಆತಿಜಿ ಎಂಕಲ ಮದಿಮೆ ಆತಿಜಿ ನಿನ್ನ ಮದಿಮೆಗಳ ಎಂಕಲ ಪಡೆದು ಹೇಳಿಕೆ ಬರು ಜಾತಿ ತಕಲತ್ತ ಮುಟ್ಟ ತಕಲತ್ತ ಎನ್ನ ಮದಿಮೆಗಳ ಕೊಂಚ ಹೇಳಿಕೆ ಬರು ಅವಾಡು ಯಾನಪ್ಪಗ ಬರ್ಪೆ ಅವಂದ ಅಂದ ಅಂದ್ ಯಾ ಬರ್ಪೆ ಪಿದಾಡ್ನೆನೆ ಅಂದ್ ಯಾನ್ಲ ಪಿದಾಡೋಡ ಅಂದ್ ಒಂದು ಪಂಡಿ ಲೆಕ್ಕ ಪೂಂಜಿ ಬೋರ್ಡ್ ಪಂಡರತ್ತೆ ಅವು ಪೂ ಪೂರ ಅರಲ್ದಿಜಿ ಪೂರ ಅರಲ್ದ ಆಯಿ ಬೊಕ್ಕ ಕೊನೊಕ್ಕ ಅವಡದು ಇಂಚಾಯನ ಅಂದಾಜಿ ಮಲ್ ತಂದು ಕುಲ್ದಿನಿ ಒಂತೆ ಮುಗ್ಯ ಬಾಕಿ ಉಂಡು ಅರಳಿ ಬೊಕ್ಕ ಕೊನೊಪ್ಪೆ ಅವಂದ ಬರ್ಪೇನೆ. ಛೇ ಪಾತಿರದು ಪಾತಿರದು ಪಿದಾಡ್ನಿ ಎತ್ತಿಯಾರಿ ಮದ್ಮೆ ಆತೆ ಜತ್ತ ನಿಕ್ಕಂದು ಕೇಂಡೇರಿ ಮದ್ಮೆ ಆಪನ ಒಂದು ಕೇಂಡಿಜೇರಿ ಯೋಗ ಎಂಚ ಉಂಡೋ ಏರೇ ಗೊತ್ತು. ಏತು ದಿನ ಕಾಪುಣು ಎನ್ನ ತರ ಕೇವಲ ಮುಂಡಾಸೆ ಗತಿಯ ಆ ಪರಪರ ತರೆಟ್ಟು ಕಿರೀಟನ ತೈಪಿನೇಕ ತುಂಬ ಕಿರೀಟದಿಂದ ಬೊಕ್ಕ ತೈತುಂಡಲ ಮಲ್ಲ ಇಕ್ಕಿಂದು ಪ್ರಯತ್ನ ಮಲ್ಪಣ ಯಾನು ಊರುಡು ದೊರವಾಯಿ ಕುಂದಳವರ್ಮೆಂದು ಬೇಡ ದಳವಾಯಿಡೊಂದು ಲೆಪ್ಪುಣ ತಂದೆ ಮಹಾರಾಜೊಂದು ಲೆಪ್ಪುಣ ಒರಿಯಿಚ್ಚಿ ಹಾಳಾದು ಪೋಯಿನಕ್ಲು ಎನ್ನ ಪ್ರಯತ್ನದಲ್ಲ ಕಮ್ಯ ಎಂಕ್ ಖಂಡಿತ ಗೊತ್ತುಂಡು ಇನಿ ಎತ್ತಡ ಎಲ್ಲೆ ಎಲ್ಲೆತ್ತಡ ಎಲ್ಲಂಜಿ ಈ ನಂದಳಿಕೆಗೆ ಯಾನೇ ಅರಸಾಪುಣಾಯಿ ಒಂಜಿ ರಡ್ಡ ಅಡ್ಡಿ ಉಂಡೈಕ್ ಒಂಜಿ ಅಡ್ಡಿನ ನಿವಾರಣೆ ಮಲ್ತೆ ಬಾರಿ ಪೊರುಳು ಮುಲ್ಪದ ಅರಸೆ ಪರಬೆ ನಂದರಸು ಯಾನು ಮಂಡ ಜೀವದ ಗಂಟು ದಳವಾಯಿ ಪಂಡಿ ಲೆಕ್ಕ ಅಯ ಗೊತ್ತುಜಿ ಅಯ ಸೈತ್ಯ ಪಕ್ಕ ಯಾನೇ ಈಡೇಗುಂದು ಅಯನ ತರೆಟ್ಟು ದಾದ ಎತ್ತುಂಡು ಅಯನ ಮೆಗ್ಗೆನೆ ಮೂಲ ಅರಸಾಪುಣಾಯಿ ಮೆಗ್ಗೆನ್ಲ ದೆತ್ತೆ ಬಾರಿ ಪೊರುಳುಡು ದೆತ್ತೆ ಜಟ್ಟಾಡಿದ ಪುಲ್ಲ ಬೆರಗಡೆ ಕಡಪುಡಿ ಎದುರುಗು ಅಯನ ಎದುರುಗು ಕಡಪುಡ್ನೆಂಚ ಒಂಜಿ ಓಲೆ ಬರೆದು ಕಡಪುಡ್ನೆ ಈ ಲಡಾಯಿಗೆ ತಯಾರಾವ ಎಂಟು ಲಡಾಯಿಗೆ ಬರ್ಪ ಬತ್ತುಂಡ ఆయన ಕೇರಳ ಏರೇನು ಅರಸನ ಮೆಗ್ಗೆ ಚಂದ್ರಶೇಖರನ್ ಕೆರಿಯರ್ ಆಂಡಾಯಾಗ ಆಯ್ಚಿ ಲಡಾಯಿಗೆ ಯಾನ್ಲ ಪೋದುತ್ತೆ ಒಟ್ಟು ಆಂಡ ಆಯ್ತು ಬದುಕೇ ಎಂಚ ಆಯಗೊಂಜಿ ಕಾಕಾಜಿ ಬರೆ ನಾಗ ಒಂಜಿ ಗುಟ್ಟು ಬರೆದಿತ್ತೆ ಈ ಸೋತುಂಡ್ಲ ಅಡ್ಡಿಜ್ಜಿ ನಿಕ್ ಏತು ನಷ್ಟ ಆಂಡ್ಲ ಯಾನ್ ಕೊರ್ಪೆ ಆಯನ ಎದುರು ಸೋತಿ ಬರ್ತುಗು ಯಾನ್ ಬತ್ತನತ್ತು ನಿಕ್ಕಳ ದಳವಾಯಿ ಓಲೆ ಕಡ್ಪುಂಡು ಗುಟ್ಟು ಬಿಟ್ರಾಡ ಅಂದ ಎಲ್ಲ ಜನ ಜಾತಿದಾಯನಿ ಸುಲಭಡು ಗೊತ್ತುಂಡೆ ಲಡಾಯಿ ಮಲ್ಯಾಂಡ್ ಕಡೆಗೆ ಸೋತೆನ ಹಣೆ ಬರ ಕೆಟ್ಟನಾಯೆ ఆయన ದಾರ ತಯಾರಿ ಪಡತ್ತ ಯಾನು ಓಲೆ ಕಡ್ಪುಡಿ ಅಯಪಿದಾಡ್ದಿನ ಮುಲ್ಪದ ಪೆಟ್ಟು ಪೂರ್ಣಾಗ ಚಂದ್ರಶೇಖರ ನಾಲ್ ದೊಂಕೆ ఆయన ಸುದ್ದಿ ಇಜ್ಜಿ ಸೋತೆಂದು ಇಲ್ಲಾಡಿపోయిನ అవుల పోయిజಿ ದಮ್ಮಯ್ಯನ పండుది ಇಲ್ಲಾಡಿపోయిన అవుల పోయిజಿ ಆಳೇನು ಕೊರಿಯತ್ತ ಸತ್ಯಗಂಡ್ಲ ಇಂಕ ಆಡ ಆ ಪುಲ್ಲ ಪೆರಗಡ ದೋಸ್ತಿ ಬೊಕ್ಕ ವೈಕಲಾತ್ ಬಾರಿ ಪೊರ್ಲದೊಂಜಿ ಸೊತ್ತುಂಡಿಯವು ಭಾರಿ ಪೊರ್ಲದ ಸೊತ್ತು ಆ ಎಗಲ ಪ್ರಾಯ ಇವಾವು ಎಂಕ ನಾಲ ಮುಪ್ಪ ಕಡತ್ತುಂಡಾತಿ ಆ ಸೊತ್ತು ಅಯಗ ತಿಕ್ಕೊಂಡ ತಿಕ್ಕಾಡಂಜಿತ್ತುಂಡು ಯಾನ್ ಇಂಚಿಡು ಚಂದ್ರಶೇಖರ ಅಗಲ ಪಂಡದು ಕೊರಿಯೆ ತುಲಾ ಅಯ ಸೋತದೆ ಕಾಣಿಕೆದಾಲ ಕೊರಡು ಬುಡೊಡ್ಚಿ ಅಯ್ಯ ಕೊರಿಯರ್ ಎಂಚಿನುಂಡು ಕತ್ತಿಗೆಟ್ನ ಯಾಕೆ ಯಾರೇ ಖರ್ಚು ಕೊರದು ಲಡಾಯಿಗೆ ಲಕ್ಕ ಆಯ್ನ ಕೊರಿಯರ್ ದಾಲ ಇತ್ತು ಜೇಡ ಆಳೆನೇ ಕೊರಿಯೆ ಮುಕ್ತಾಂಬಿಕೆ ಎಂದು ಪುದಾರು ಬಾರಿ ನಲಿಪೋಳು ಬಾರಿ ನಲಿಪೋಳು ಪೊರ್ಲು ಒಂದು ಬಂಡ ಪೊರ್ಲು ಆಳೆಲ್ಲ ಲೆತ್ತೊಂದು ಲಡಾಯಿಡು ಗೆಲುವಾಂಡು ಸಂತೋಷ ಒಂದು ಜಯಘೋಷ ಮಲ್ತೊಂದು ಪಿದಾಡಿ ಊರು ಲಡಾಯಿಗೆ ಪೋಯಿನ ಎತ್ತ ಒಟ್ಟಿಗೆ ಯಾನು ಲಡಾಯಿಗೆ ಇತ್ತಿನ ಎತ್ತ ಯಾನ್ಲ ಜಯ ಅವಾಡು ಜಯ ಅವಾಡು ಬೊಬ್ಬೆ ವಾಡಂದು ಬತ್ತೆ ನಿಧಾನ ಪಾತೇರೊಂದು ಪಾತೇರೊಂದು ಬತ್ತೆ ಊರಿಗೆ ಸೇರಿರ ಸಾಧ್ಯ ಅಂದಿ ಲೆಕ್ಕ ಪ್ರಯಾಣ ಉದ್ದ ಮಲ್ತದ ಕಾಡದ ನಡುಟ್ಟು ಅಯನ್ಲ ಜೆಪ್ಪಡ ಯಾನ್ಲ ಜೆತ್ತೆ ಎತ್ತನವಳೆ ಬೀಸತ್ತಿ ಬಾಡಿಯೆ ಏರ್ಲ ತೂಯ್ಜೇರಂದು ಎಂಟೇನು ಮುಳರ್ತಿ ತೂಯಳ ತಾಪರೂಪದ ಸೊತ್ತು ಅವಲ ತೊಂದರೆ ಐತಿ ಅಳ್ಳ ಬಂಡೆ ಒಳ್ಳ ಬಾಯಿ ಬುಡಿ ಅಂದಿನ ತರೆ ಕಡ್ಪೆ ಎನ್ನ ಲೆಕ್ಕ ಈಲವಂತ ಕೆಲಸ ಮಲ್ತಂದಾಂಡ ನಿಕ್ಕೊಂಜಿ ಜಾಗ ಬರ್ಕೊಂಡು ಬಂಡೆ ಎಂಚಿನ ಅಂದ ಅವು ಜಾತಿ ನೆನಪುಣ ಅತ್ತಿ ಐಕ್ಲೇ ದಾದ ಆಸೆ ಪಟ್ಟಾಂಡ ದಾಳ ಮಲ್ಪೋ ನಿನ್ನನ್ನು ಮಹಾರಾಣಿ ಮಲ್ಪುವೆ ಎಲ್ಲತ್ತಿ ಎಲ್ಲಂಜಿ ಯಾನೆ ಮಹಾರಾಜ ಅಪ್ಪನೆಂದು ಪಂಡೆ ಆಳು ನಂಬುದಾಳು ಆಳೆನ ಇಲ್ಲಾಳು ಒಂಜಿ ಎಡ್ಡೆ ರೀತಿ ವ್ಯವಸ್ಥೆ ಕುಳ್ಳಾದೆ ಪೋದ್ ಬತ್ತೊಂದು ಒಳ್ಳೇದು ಮಣ್ಕ ಆಳ್ಳ ಎನ್ನ ಮಿತ್ತ ಆಸೆ ಉಳ್ಳಾಳು ಯಾನ್ಲ ಆಳೆ ಮಿತ್ತ ಮೋಕೆಡುಳ್ಳೆ ಮಹಾರಾಣಿ ಮಲ್ಪುಣ ದಾಳಜ್ಜಿ ನಾಲ್ಕು ದಿನ ಬೆಚ್ಚಡ ದಿನ ಪೋಪುಂಡು ಆತೆ ಆತೆಗೆ ಆತೆವು ವಿಷಯ ಗೊತ್ತು ಇತ್ತವರಿ ಉಳ್ಳತ್ತ ನಾನೋರಿ ಈ ಸಿಂಹಾಸನ ಎಲ್ಲಿ ಹಕ್ಕುದಾರೆ ಎಂದು ಬರೀರ ಸಾಧ್ಯ ಇಜ್ಜ ಮಹಾರಾಜನ ಮಗಳೇ ಕಂಡಾಡಿ ಆಯನ ವಿಷಯವಂತೆ ಆಲೋಚನೆ ಮಾಡ್ಕೊಂಡು ಆಯನೊಂಜಿ ಮುಗಿತ್ರಂಡ ರಗಳೆ ನೆಜ್ಜಿ ಈ ಪರಬೆ ಕಣ್ಣು ಮುಚ್ಚೋಡು ಇಜ್ಜಿಡ ಕಣ್ಣು ಮುಚ್ಚಾವಳಿ ಮಲ್ಲ ಸಂಗತಿ ದಾದ ಆಯವರಿ ಎಲ್ಲ ಕೇಳಿರ ಬರೆಯರ ಮಲ್ಲೆತ್ತ ದುಂಬು ಪಿದಾಯಿದೇನು ಮಾತ್ರ ದೂರ ಮಾಡ್ತಾ ನೋಡು ಬೊಕ್ಕ ಉಳಾಗಿ ಗಟ್ಟಿ ಆಯರ ಸಾಧ್ಯ ಉಂಡು ಐಕ್ ಬಡೋದೊಂದು ಆಲೋಚನೆ ಮಾಡ್ತದೆ ಏನಾದ್ರು ತಾಂಕಡದ ಹುಡುಗಿ ಉಳ್ಳಿ ಜವಣೆ ಅತ್ತೆ ಎನ್ನಡ ಬಾರಿ ಭಕ್ತಿ ಆಯನೊಂಜಿ ಲೆತ್ತದ ವ್ಯವಸ್ಥೆ ಮಾಡ್ಬೋದ ಅಂದ್ರೆ ದಾದನಿಕುಲೆ ಜ್ವಲ ರವೀಂದ್ರ ಎತ್ತಾರೆ ದಾಯ ಎಂದು ಗೊತ್ತಾಯ್ಜಿ ರವೀಂದ್ರ ಮಾತ ಬರ್ತುಗಳ ಲೆಪ್ಪು ಜಿಂಬೆಂದೆ ಲೆಪ್ಪುಡು ನೀನು ಈ ಕೆಲಸ ಎಡ್ಡೆ ಮಲ್ತನ ಈ ರವಿ ಎನ್ನ ಮಗೆ ಅಂದ್ ಎಲ್ಲ ಎನ್ನ ಸೊತ್ತು ಮಾತ ನಿಕ್ಕೆ ಆವಡ್ತೆ ದಾನೆ ಅವಡ್ಕೊಂಡೆ ಪಣ್ಣ ಕೈವಾರ ಈರ್ ಪಣ್ಣ ಕೆಲಸ ಮರ್ಪೆ ತುಲಂಬೆ ಈ ಇತ್ತೆ ಪಿದಾಡು ಪಾ ಊರುಗು ಬಂಗಾರ ಕೆದಗನ ಊರುಗು ಪಂಡ ಮಹಾರಾಜನ ಮರ್ಮಯನ ಊರುಗಿಯ ಅಂದಂದೆ ಮಾರ್ನಮಿ ಅತ್ತಮಲು ಹಾ ಅಕ್ಲು ಬರೋಡತ್ತ ಅಂದ ಮಾನವಿದ ಪರಪಗ ಬರೋಡು ನಾನೇ ಅರಸುಲು ಬಂತೇರತ್ತ ಆನೆ ಪಣ್ಣು ಪಾಡ ಅಕ್ಲು ಬರ್ಪಣಾತ್ತು ಈ ಪೋದುಲೆ ಬರೋಡು ಯಾನೇ ಪೋದ್ಲೆ ಈ ಪೋದುಲೆ ತಂದು ಬರೋಡು ಹಾ ಆವ ಬಣ್ಣಾಗ ಹಾ ಆಯನ್ಲ ಒಟ್ಟುಗೆ ಲೆತ್ತೊಂದು ಈಲ ಒಟ್ಟುಗೆ ಇತ್ತೊಂದು ಬರೋಡು ಆಯನ್ ಲೆತ್ತೊಂದು ಬರೋಡು ಅಂದು ಹಾ ಆಳು ಬರಂದಿ ಲೆಕ್ಕ ತೂಲ ಹಾ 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 ಅಯ್ಯ ಬರಿಯೇನೆ ಹಾ ಅಯ್ಯ ಇಡ ಮುಟ್ಟಿಯರಲ್ಲಿ ಪಂಡ ದಾನ ಗೊತ್ತಪ್ಪ ಈ ದಾಯ ಎನ್ನ ಗೈಟು ದಾಯ ಬಿಡ ಬೇರೆ ಪ್ರಾಣಿನ ಗೈಟು ಬಿಡ ಇದಕ್ಕೆ ಅತ್ತ ಲೆತ್ತೊಂದು ಬಲ ಕುಂದವರ್ಮನ ಮಗ ಲೆಕ್ಕ ಉಳ್ಳ ಈ ಕುಂದವರ್ಮನ ಬುದ್ಧಿ ಅಂಚನ ನಿಕ್ಕೊತ್ತ ಪೂಜ ಅತ್ತ ಲೆತ್ತೊಂದು ಎತ್ತಿರವಲ್ಲಿ ಬರೋಡು ಎತ್ತಿರ ಬಲ್ಲೆ ಅನ್ಬೇಕು ತಾನೇ ಅನ್ಬಿಡು ಸಾದಿಡೋಳ ಜಪ್ಪಿರ ಜನಿಕ್ಲು ಉಂತಿರ ಒಂಜೆ ದಂಟು ಬತ್ತು ಮುಟ್ಟಿರ ಪಂಡ ಆತ ಆತ ಮುಟ್ಟುಣ ಮುಟ್ಟಲಿ ಬುಕ್ಕ ಸಾದಿ ತಪ್ಪಾದ ಬರೋಡು ಅತಿ ತಪ್ಪಲ್ಲ ಸಾದಿ ತಪ್ಪಾವಡ ದಾನ ತಪ್ಪಾಡದಾನೆ ತಪ್ಪಣ್ಣ ಕಾಡು ಸಾದಿ ಬರೋಡು ಕಾಡು ಸಾದಿಡೇ ಅಲ್ಲ ಅಂಚ ಬತ್ತನ ಒಂಜಿ ಕೋಡಿ ಡೋಳ್ಳ ಜಪ್ಪಿಲೆ ರಾತ್ರಿ ಹಾ ఆయన ತರೆ ಕೊಂಜಿ ಕಲ್ಲು ತುಂಬುದು ಪಾಡು ಏರ್ನ ಚಂದ್ರವರ್ಮ ಅಂದಿಯ ಚಂದ್ರವರ್ಮನ ఆయన ಕಿರೋಡ ತಾನು ಅಲ್ಕದ ಬುರುಣೈ ದನಿಕುಲೇ ಹೆಚ್ಚಿರಂದು ದಾದ ಪಂಪರು ಇಂಜ ನಿರಪರಾಧಿ ಚಂದ್ರನ ಕೆರ್ಪು ಕಾರ್ಯವುದ ಎಂಚ ಆದರ್ಶ ಗುಣದಾಯಕೆ ತನ್ನು ಕೇಬಿಗೆ ಕಂಡನಲ್ಲ ಕೆಲೋಡೇನ ದಾದಾ ಪಂಪರು ದನಿಕುಲೆ ನಂಗೆ ಆವಂದನೆ ನಮ್ಮ ಪಗೆನಾಯವರಿ ಉಳ್ಳೇಂದಾಂಡ ఆయన ಆ ರೀತಿಡು ನಮ್ಮ ಕಿರಂಡಲ್ಲ ನಂಗೆ ದೋಷ ಬರಂದು ಆಂಡ ಈ ರೀತಿ ನಡ ಭಂಡಾರು ಅರಸುಲ್ನಾರ್ವತೆ ಚಂದ್ರವರ್ಮೆ ಉಳ್ಳೆ ಆಯ ಮಾರ್ಮೆ ಮಾರನೇ ಮಿದ ಪರ್ಬಗು ಬರ್ರೆ ಉಳ್ಳೆ ಸಾಧಿ ತಪ್ಪಾದ ಕಾಡು ಸಾಧಿಯಲೇ ತೊಂದು ಬಲ ఆయన ಕಿರ್ದ ఆయన ಕತೆ ಮುಗಿತ್ತು ಬಲ ದನಿಕುಲೆ ಆಂಡ್ ಅಂಚನ ಚಂದ್ರವರ್ಮನ ನಮ್ಮ ಕೆರಡು ಆಂಡ ಮಲ್ತನ ತಪ್ಪಿಂಚನ ಅಂದು ಬೋಡತ್ತೆ ಇನಿತ್ತ ಈರ್ನ ಪಾತ್ರಗಾದಿ ఆయన ಕಿರ್ನಂದ ಆಂಡ ಅರಸುಲ್ನ ಮಗಲಿಗೆ ಗೆತ್ತಿ ಎಂಚಿನ ಆಲ ಎಲ್ಲದಾನಿಗೆ ಕಣನೀರಡ ಕೈದೆಕ್ಕುನ ಸ್ಥಿತಿ ಆ ಪುಣತ್ತೆ ಆ ಪೊಣ್ಣ ಜನ್ಮನ ಹಾಳವಾನ್ಪುನಂಚಿನ ಕೆಲಸನು ಎನ್ನ ಕೈಟಿ ಆನ್ ಮಲ್ಪಡದನಿಕುಲೆ ನಂಗೆ ದಾದ ಅನ್ಯಾಯ ಮಲ್ತಿ ಇಂಚಿನ ಪಾಪದ ಕೆಲಸನು ನಮ್ಮ ದಾಯಮನ ಪೊಡದನಿಕುಲೆ ಇಂದು ಸರಿಯತ್ತು ದನಿಕುಲೆ ಧರ್ಮ ಇಂದು ರವಿ ದನಿಕುಲೆ ಮುದ್ರಬಾಯಿ ಬಾರಿ ಹೆಚ್ಚು ದಿನ ಎಂಕು ಮದ ಶೋಡ್ಪನಾಯಿ ಮನಿಪು ಬಾರಿ ಮಲ್ಲ ಮಾತಾಡೋಣ ನಿನ್ನ ನಿನ್ನ ತಾಂಕದನ ಯಾನು ನಿನ್ನ ಮಲ್ಲೆ ಮಾಡ್ತಾನೆ ಯಾನು ಯಾರು ಕಾಡು ನಿನ್ನ ಕಾಣುತ್ತ ತಾಂಕು ಜಿಡ ಪಿಲಿ ಬರ್ತದ ನಾನು ಗೊತ್ತುಂಡ ನಿಕ್ ನುಪ್ಪು ಕೊರ್ದು ಕುಂಟು ಕೊರ್ದು ಎಲ್ಲ ಎಂಕಿ ಒಂದು ಜನ ಎಲ್ಲ ಉತ್ತರಾಧಿಕಾರಿ ನಿನ್ನ ಎಣ್ಣೊಂದಿದ್ದೆ ಎಲ್ಲ ಎಂಕಿತ್ತು ಸೊತ್ತುಂಡತ್ತ ಏರಗಿಂದ ಎಣ್ಣೆ ಮಾತ ನಿಕ್ಕೆ ಯಾರು ಕೊರಂಡ ನಿಕ್ಕೆ ಈ ಜಿಡ ಹೆಜ್ಜಿ ಈ ಸಾಧಿನ ಬರೋಡವು ಈ ಪಣು ನಿನ್ನ ದೇವರ ಲೆಕ್ಕ ನಿನ್ನ ಅಪ್ಪೆಮ್ಮ ಲೆಕ್ಕ ನಿನ್ನ ಸಾಂಕದಿನ ಯಾರು ಪಂಡಿ ಪಾತ್ರ ನಡಪಾಯರ ಉಂಡ ಇಜ್ಜ ಈರ್ನ ಪಾತ್ರ ವಿರೋಧ ಮನಪುಜಿಯಾನ್ ನುಪ್ಪದರೋಣ ಎಂಕ ಮಲ್ಲೆ ಆಂಡ ಈರು ಪಲ್ಲೆ ಕೊನೆ ಈ ಕೆಲಸ ಮಲ್ತು ಬರ್ಪೆ ರಾತ್ರಿದ ಪೊರ್ತುಕು ಬಿಸಡಿ ಬರದಣ್ಣ ಕೆರಡ ಆಂಡ್ ಪೋಪೆ ನವರಾತ್ರಿದ ಮಹೋತ್ಸವಗೂ ನಿಕ್ಲಿಯರ್ಲ ತಪ್ಪೆರ ಬಲ್ಲಿ ನವಾರವಿದ ಪೂಜೆಗೆ ಇರುವೆಲ್ಲ ಬರೋಡು ಬಂತಿದ್ದೀರಾ ನವರಾತ್ರಿ ಗೊಂಜಿ ಅಗತ್ಯ ಬರೋಡಂತ ಪಡ್ತೀರ ಅಂಚಾದೆ ಮಾರವಿದ ಪೂಜೆಗೆ ತಮ್ಮಲೆಲ್ಲೆಡೆಗೆ ಬಿದಾಡ್ನಿಯಾನು ಅಂದೆ ಈ ರೀತ್ಯ ಪಂಡ್ಪುನ ಯಾನೊಂಜಿ ಸೀರೆ ಪಗತ್ತದ ಬರ್ತಾ ಒಂದ ಹೌದಾ ಹೇಗೆ ಎಂಕ್ಲ ಬರಿಯರೆ ಮನಸ್ಸುಂಡಿ ಈಯರ ಮನೆ ಪದೇ ಅವನು ನಿಕ್ಕೆ ಬರಿಯರೆ ಮನಸ್ಸುಂಡು ಅಂದು ಯಾನ್ ಲೆತ್ತೊಂದು ಪೋಪುಜಿದಿ ನಾನು ಹೌದಾ ಈ ಪನಪ ಈ ಇತ್ತರ ಅಡಿ ತಿಂಗಳದ ಬಂಜಿನಾಲು ನಿನ್ನ ಲೆತ್ತೊಂದು ಪೋಪುನ ತಾದಿ ಹೋಗು ಮನೆಗೆ ಆ ಗುಡ್ಡೆ ತಾದಿ ಕಾಡು ತಾದಿ ಐಟೆ ಮಾತ ನಿನ್ನ ಲೆತ್ತೊಂದು ಪೋನಾಗ ನಿಕ್ಕೋಲ್ಲ ಸೋಂಕು ಕಾಣು ಎಲ್ಲ ಏರ ಏನು ಮತ್ತೆ ತಡೆಯವನು ಏರಿಜ್ಜಾರ ಒಟ್ಟುಡು ಅಂದು ಬಂಜಿನಾಲ ಈ ಸೋಂಕು ಆಪುನು ಎಂಕ್ ಎಂಚಿನ ಮಾತಿರುವೈ ನಮ್ಮ ಸಂಗತಿ ಮಲ್ಪಗ ನಿಕ್ಕಿತ್ತೆ ನವರಾತ್ರಿಗೆ ಪೋಡುದಂಡ ಇಂದ ಬರ್ಪೇರ್ಸ ಈ ಯಾನು ಮೂಜನ ಒಟ್ಟಿಗೆ ಬಾ ಯಾವಂದ ಹಾ ಮಾಮಿನ್ಲಲ್ಲೇ ತೊನ್ಪಪ್ಪನೆ ಮಾಮಿ ಅತ್ತು ಅಜ್ಜಿ ಎಂಚಿನ ಮಾತಾಡುವ ಈ ಮೂಜನ ವನ್ನಗ ಮಾಮಿಯಾ ಇಂದ ಈ ಸರ್ತಿ ನವರಾತ್ರಿಗೆ ಈ ಎರಡು ತಿಂಗಳ ಬಂಜನಾಲ್ ಆಯ್ನಾಲು ಬರ್ಪಿ ಸರ್ತಿ ನವರಾತ್ರಿಗೆ ಎಂಚಿನ ಅಪ್ಪ ಈರೆಂಚಿನ ಅಪ್ಪಾರೆ ಈ ಎಂಚಿನ ಅಪ್ಪವನು ಯಾನು ಬಾಲೆ ತಪ್ಪೆ ಅಂತತ್ತ ಅಂಚನೆ ಈ ಯಾನು ಬಾಲೆ ಮುಜ್ಜೆಲ್ಲ ಪೋಯಿ ಬರ್ಪಿ ಸರ್ತಿ ಯಾವಂದ ಅಪ್ಪಗ ಪುರು ಬಾಲೆ ಬೊಡ್ಚಿ ಪಣ್ಪರದನ್ನು ಅವ ಮಾತ ಪನ ಪುಜಿಯ ಅವ ಮಾತ ಅಪ್ಪಗ ಸಂಗತಿ ನಿನ್ನ ಖಂಡಿತಲೆ ತಂಪೋಪೆ ಅಪ್ಪಗ ಬರ್ಕ ಅಂದ ಇಂದು ಪಲ್ಲೆಕ ನಿನ್ನೊಂಜಿ ಪಾತ್ರಕ್ಕೆ ನಡೆದುಂಟು ನಿಕ್ಕಿತ್ತೆ ಪುಲಿ ತಿನ್ಪುನ ಆಸೆನ ಖಾರ ತಿನ್ಪುನ ಆಸೆನಾ ಅವು ಇಂದ ದುಮ್ಮನಕಲ ಮಾತ ಪರಪನ ಪಾತ್ರ ಮಾತ ಗೊತ್ತು ನನಗೆ ಬಂಜಿನ ಪೊಂಜೋಗಿ ಪುಲಿ ತಿನ್ನೋದು ಆಸೆ ಅಂಡ ಆಲು ಪೊಣ್ಣು ಬಲಬೆತ್ತುನಿಗೆ ಖಾರ ತಿನ್ನೋದು ಆಸೆ ಅಂಡ ಆಲು ಬಲಬೆತ್ತುನಿಗೆ ಅಂಚೆ ಎಂಚಿನ ಅಂತ ತೀರ್ಮಾನ ಮಾಡ್ತಾರೆ ಮಾಡೋದು ನಿನ್ನ ಕೇನ್ ನಾನು ಎಂಕ್ ಖಾರ ತಿನ್ನಿಯರೆ ಮನಸ್ಸು ಅಪ್ಪ ಕೈ ಸರ್ತಿ ಆನು ಬಾಲಯ ಅಂದೆ ಈರೇಗೆಂಚಿನ ತಿನ್ನಿಯರೆ ಮನಸ್ಸಿ ಎಂಕ್ ಕೈಪೆ ತಿನ್ನಿಯರೆ ಆಸೆ ಆದತ್ತ ಆಲೊಂಜಿ ಪನ್ನಗ ಕುಸಲ್ ಮಾತಿರುವಲ್ಲಿ ಇಂದ ಅಪಗಂಡ ಈ ಇಲ್ಲಲು ಉಂಟು ಅಂಚಿ ಇಂಚಿ ಮಾತ ದುನ್ನದ ಕೆಲಸ ಮಾತ ಮಲ್ಪೊಚ್ಚಿ ಎನ್ನ ಅಪ್ಪಡ ದಿನ ಮಾಮಿಡ ಪಾನು ಯಾರು ಬರ್ಪೆ ಯಾವಂದ ಅಪ್ಪಾಜಿ ಕೇಂಡ ಆಲೇ ಬರ್ಪುಜಿ ಅಂತ ಪಂಡಾಲ ಅಂತ ಪಂಡ್ಲೇವ ತುಲಾ ಸುಳ್ಳು ಬಂದ್ರೆ ಸುಳ್ಳು ಮಲ್ತದನ ಪೊಂಜೋಕ್ಲೇಕ ಆಂಜೋಕ್ಲೇಕ ಆಪುಜೋರ್ ಮನೆಗೆ ದ್ವಿದ ದೃಷ್ಟಾಂತ ಆಲೇ ಬರ್ಪುಜಾಲದ ಬಂಡೆ ಅಂಚ ಬುಡ್ದು ಬತ್ತೆ ಇಂಚ ಅಂತ ಬರ್ಪೆ ಯಾವಂದ ಅಂಚ ಬರ್ಪೆ ಈ ಅಪಗ ಉಂತುಲ ಬರ್ಪೆ ನಾವಂದ ಬಲೆ ಅವೇ ತನಿಕುಲು ಈ ಏರಿಯಾ ಯಾನು ನಂದಲಿಕೆಡ್ದು ಬತ್ತನೆ ನಂದಲಿಕೆಡ್ದು ಬತ್ತೆ ಒಂದ ಈ ನಂದಲಿಕೆಡ್ ಏರು ಈ ನಮ್ಮ ಮಾವಣ್ಣ ಕಡಪುಡ್ನೆ ನಾನು ಅರಸುಲು ಹೌದಾ ಹೇಗೆ ಮಾರನೇ మీద ಪರ್ಬೋಗೆ ಅರ್ವತೆ ಬರ್ಪೆ ಹಾಗೆ ಬರಿಯರ ಸರಿ ಸಾದಿ ಗೊತ್ತುಂಡ ಇಜ್ಜ ಈ ಆಯ್ನಾತ ಬೇಗ ಪೋದು ಒಂದು ಉಳ ಸಾದಿಲೆ ತಂದು ಬಲ ಅಂಡಿರು ಅಪಗ ಮಲ್ಲ ಸಾದಿ ಬೊಡ್ಚು ಅಂದು ಉಳ ಸಾದಿಲೆ ಮರ್ರೆ ಮಲ್ಲ ಸಾದಿ ಮಲ್ಲ ಸಾದಿ ಏರು ಪೋಯಾರ್ನಾಂಡ ಎಲ್ಲ ಕತ್ತಲೆ ಅಂಡಲ ಇಲ್ಲಡೆ ತಂದು ನೆಟ್ಟೆ ಉಳ ಸಾದಿಲೆ ಪೋಂಡ ಒಳಸಾದಿಡ ಬೋಂಡ ಇನಿ ಕತ್ತಲೆ ಪನೆ ದುಂಬೆತ್ತುಲಿ ಓ ಅಪಗ ಏನ ಲೆತೊಂಪರೆ ನಾ ಪಾಸಾಡಿಗೆ ಬರ್ತೀನಿ ಅತ್ತ ಅಂದಂದು. ಆ ಮಲ್ಲೆ ಅಪಗಂಡ ದುಂಬುಡ್ದು ಇಪೋ ಪಿರೋಡ್ ಜಾನವರ್ ಪೇ ಅಂದ ಆತ್ ಈರು ದನಿಕುಲು ಈರು ದುಂಬುಡುದು ಬೋಲೆ ಯಾನ್ ಪಿರವಡುದಿಲ್ಲ ನಾನೇ ದುಂಬುಡ್ದು ಬೋಡ ಅಂದಂದು. ಅಪಗ ಪಿರವಡ್ದು ತಾತಿ ಬರ್ಪನ ಆ. ಆ ಓ ಪೋಯ್ ಆ. ಅಂದೆ ಆ. ಇಂದು ಪಲ್ಲೆಕ ಮಾತ ಅಲ್ಪ ಅಲ್ಪ ಕಾಡು ಮಾತ ಬುಲೆ ತಿಂದು ಬಲ್ಲೆ ಮಾತ ಬುಲೆ ತಿಂದು ಮೂರು ತಾದಿ ಒಲ್ಲ ತೋಜ್ಜಿ ಅವು ಮಾತ ಜನಕುಲು ಏರ್ಲೈತೆ ಹೆಚ್ಚ ಪೋಪು ಜೇರ ಒಲ ತಾದಿ ಅತ್ತ. ಪೋಯ್ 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 ಎಡ್ಡೆ ಉಂಡು ಸಾದಿ. ಮಲ್ಲ ಗಾಂತ್ರದೊಂಜಿ ತೋಡುಂಡು ಈ ತೋಡು ಕಡತದ ಬೋಡತ್ತ ಇಂಚ ಕಡಪುಂಡು ಈ ತೋಡನು ಕಡತ್ತನ ಬುಕ್ಕ ಸಾದಿ ಎಡ್ಡೆ ಉಂಡು ಬಾರಿ ಜಾರಂಗೆಲ್ಲ ದಾದ್ಯತ ಆ. ಬಾರಿ ಮೆಲ್ಲ ಕಡಪಡತ್ತ ಆವ, ಇರ್ ಮೆಲ್ಲ. ಮೆಲ್ಲ ಪೋಯಾವ ಅಯ್ಯೋ ಅಣ್ಣ ಅಪ್ಪ ಏನನ್ನ ನಂಬದ ಬತ್ತನಾಯನ ತಲೆಕ್ಕೊಂಜಿ ಪೆಟ್ಟು ಪಿರವಡ್ದು ಆಯನ ಹಾಕಿ ಬೇನೆ ತಡೆಯರೆ ತೀರಂದೇ ಭೂಮಿಗೆ ಬೂರಿ ಅಯ್ಯೋ ಅಣ್ಣಾಂದ ಹೊರ ಬುಲ್ತದ ಬೂರಿ ಅಣ್ಣಾಂದಾಯ ಪನ್ನಗ ಎನ್ನ ಕರ್ಲನೇ ಪುಂಟಲೆ ಕಾದುಕೊಂಡು ಆಯನ ಕೈಕ ಹಾಕನ ಎನ್ನ ಕೈ ನಡ್ಗೊಂದುಂಡು ದಾಯ ಈ ಕೆಲಸನು ಮಲ್ತಾನ್ ಎನ್ನ ಮನಸ್ಸೆ ನಡಕೇನುಂಡು ದಾಯ ಯಾನ್ ಈ ಕೆಲಸ ಮಲ್ತೆ ಎನ್ನ ದನಿಕುಲೆಗೆ ಕೊರ್ನ ಪಾತಿರಗಾದೆ ಆರ್ನ ನುಪ್ಪುದ ಋಣನು ಸಂದಾಬೇಂದ ಪನ್ನ ಪಾತಿರಗಾದು ಈ ಕೆಲಸನು ಯಾನು ಮಲ್ತೆ ಯಾನು ಹಾಕನ ಪೆಟ್ಟಿಡು ಆಯ ಭೂಮಿಡು ಬೂರ್ದಿ ನನದಾನೆ ಅವಳು ಎನ್ನ ಸಾದಿ ಇಂಕ್ ಪೋಪೆ ತುಕ ಎಲ್ಲ ಇಂಚಿನ ಒಂಜಿ ಬೊಬ್ಬೆ ಗೆಣ್ಣಿ ಕಾಡಕ್ಕೆ ಬೂರೋಯ್ ಪರಂದು ಬರ್ತದೆ ಓ ಅಣ್ಣ ಅನ್ನೋ ಈ ಶಬ್ದ ಗೆಂಡತ್ತ ನರಮನೆ ಖಂಡಿತ ಇಡೆ ಬರಂದು ಅಣ್ಣ ಶಬ್ದಕ್ಕೆ ಓರು ತೂಕ ಪೊದುತು ಎಲ್ಲ ಎಲ್ಲ ಕಾತೇನೆ ಇಂಚಿನಿ ಕಲ್ಲು ಗುಂಡುಗಲೆ ಕೊದ್ರೆ ನರಮನೆ ಮಾರ್ರೆ ಇಂಬೆ ತರೆ ಬಿಡದು ಬೂರ್ದೆ ಇಮ್ಮೆನ ತರೆ ಬಿಚ್ಚಿದ್ದು ನೆತ್ತಿರ ಒಡ್ಡೊಂದುಂಡು ಇತ್ತಿನ ಬೊಕ್ಕನ ಸೈಪುರ ತಿತ್ತಿರುಂಡು ಅಣ್ಣ ಮೂಲೆ ತೂದು ಹೋಗ್ರ ಸರಿ ಆಯ್ತು ನಿಮ್ಮ ಸ್ವಲ್ಪ ನಾಗಬರ್ಮೇರ ಒಂಜಿ ದೇವಸ್ಥಾನ ಉಂಡು ಆಯ್ತು ಜಗಳ್ಳಿ ಜಪ್ಪುಡ್ದು ಏನ್ ಇಲ್ಲಾಡೆ ಬೋದು ನೀರು ಬತ್ತ ಬರ್ಪೆ ಎಲ್ಲ ಹೆಚ್ಚಿನ ಅವಸ್ಥೆ ಒಂದು ಇತ್ತೇನು ಇಲ್ಲಡೆ ಬೋದು ನೀರು ಬತ್ತ ಬರ್ಪೆ ಅಂತ ಬಿದ್ದಾಡ್ನಿ ಮೂರ್ತಿ ಜಗಳ್ಳಿ ಜಪ್ಪುಡ್ದು ಹೋತ್ರಿ ಐದು ಜತ್ತ ಊಡಿ పోయి దానిలో మురుగవిని బతిందన చెక్ మురుగ తిన్న ದಿನ ಎಲ್ಮ ಬೋಡಾವು ಅತ್ತು ಒಲ್ಲ ಮಿನಿ ಲಾಕೊಂದು పోయిನ ಲಾಕೊಂದು ಹೋಡೆ ರಾಮೇತ್ರಡೆ ಹೋಗುನ ಇತ್ತಿರೋದನ್ನ ಬೊಕ್ಕನ ಸೈಪಿನ ಅಂತಿತ್ತಿ ನಿಂಚಿನಪ್ಪ ಯಾನ್ ಮಂಗೆ ಐನಿ ರಾಣಿ ಮಿ ಮಂಗೆ ಮಲ್ತೀನಿ ದಾಳವಾಡು ಇತ್ತ ಆಗ ಮತಿ ಹತ್ರ ಆಗ ಮತಿ ಆಡೋದು ನೀರು ಬತ್ತ ಮತ್ತೆ ಅತ್ತ ನೀರೆಲ್ಲ ಕೈಟೆಂಡು ನಾನು ಯಾನೆ ಬರ್ಪೆ ಸೀದಾ ಇಲ್ಲಡೆ ಹೋಪೆ ಅಯ್ಯೋ ದೇವರೇ ಗತಿಯಾರಂಗಲವಿಧಿ ದುರ್ಗತಿ ಬತ್ತಿದು ಪೋಂಡಿತು ಜದಗಟ್ಟಿದು ಬಾಳುವೆ ಹಾಗತಿ ನಾದವು ಎಲ್ಲ ಗತಿಯರಂಗ ಓ ದೇವರೇ ಇಂಚಿತ್ತಿನ ಸುದ್ದಿ ಕೇಂಡು ಅದು ಬತ್ತಂಡೆ ಎಂಕ್ என்னடா குசாலு பாத்திருது நவராத்திரி பூஜை போது பரப்பை பண்ணினாரு அடிಗೆತ್ತது ಇಚ್ಚೇರ್ಗಿ ಕಾಡು ನಡುಟ್ಟೆ ಆರ್ನ ಕಾಲ ಕರೆಯಂಡಿಗೆ ಇಡೆ ಬತ್ತಿನ ಸುದ್ದಿ ಅಂಚ ಒಂದೇನು ಕೇಂಡದಾನಗ ಇಂಕ್ ಬದುಕೊಡು ಒಂದು ಆಸೆ ಇಜ್ಜಿ ಆಂಡ ಮಲ್ಪನ ದಾನಿ ಆ ವಂಶದ ಕುಡಿ ಎನ್ನ ಬಂತಿಡುಂಡು ಅಂಕ್ போடாத தாண்டலா என் ಬದುಕಡಾದ ಬರ್ತಂಡು ಎನ್ನ ಮಾಮಿ ಎನ್ನ ಅಪ್ಪೆಲೆಕ್ಕ ಉಲ್ಲೇರಿ ಆರ್ನ ಸಮಾಧಾನದ ಪಾತ್ರೆ ಕೇಳೊಂದು ತೂಕ ಎನ್ನ ಬಂದಿಡಿತನ ಬಾಲಿಗಾತ್ರ ಬದುಕುವೆಯಾನು ನೂರು ತಿಂಗಳ ಬೆಳಗ ಮಂತರ ಕಾರ್ಯಗಾದು ಯಾನ ಪತ್ರ ಕಾರ್ಯ ಮಾತ್ರ ಜಾಯಪುಂಡು ಆಯನ ಅಂಚ ಮುಗಿತ್ತೆ ಇಂಬ್ಯಾನ ಇಂಚ ಮುಗಿತ್ತೆ ನಾನಾರಿ ಪರಪ್ಪೆ ಮಾತ್ರ ಬಾಕಿ ಅರಸನೊಂಜಿ ದೆತ್ತೆನ ರಾಜ್ಯಕ್ಕೂ ಯಾನೇ ಅರಸು ಒಂದೇ ಆಲೋಚನೆ ಎಂಚಾಯನ ಮುಗಿಪುಣಂದ ಅವೇ ಆಲೋಚನೆ ಏರಿಯಾವು ಓ ಆ ಬರೇ ಏ ಅತ್ತಿ ಸಾತ್ರಿ ಹೋಯ್ತಾರೆ ಗೊತ್ತಿದ್ದ ಮೂಕುದು ವಾಡುವಾರ ಅತ್ತಿ ಮೇಲೆ ಬೈ ಆ ಮೇಲೆ ಒಂದು ಸಾತ್ರಿಗೆ ಹೋಗ್ಬಿಡತ್ತೆ ಯಾ ಎನ್ನ ಗುರ್ತಾಂಡವ್ರೆ ಏರಿಯಾ ನಾನು ಊರ್ದಾಗ್ಲೇ ಪೂರ ಗುರ್ತಂಡು ಹಿರಿಯ ಗುರ್ತೈತಿಂದಂಡ ಬಾರಿ ಮಲ್ಲ ಪಂಡಿತರತ್ತೆ అని ಓ ನಿನ್ನ ಕೈ ಕೊಂಚ ಕಟ್ಟಿಲ್ಲ ಉಂಟು ಕಟ್ಲ ಉಂಡು ಮರ್ದು ಮರ್ದ ಮರ್ದು ಓಡಬೈನ they ಅರ್ಥ ಅರಮನೆ ಅರಸುలు ಹುಷಾರಿ ತಿಂದು ಅರ್ಥಮಾನ ಆಗ್ತದೆ ಕೂಡ ಬೇಕವಾಡ ಎಂದು ಬಂದು ಅಂಚ ವಿದ್ಯಾರ್ಥಿ ಇಂದು ಪಲ್ಲೆಕ್ಕ ಹೀರಿಯರನ್ನ ಅರಸುಗಳು ಗೊತ್ತುಂಡ ಅಂದಿ ಪೋಯಿನ ಬಗ್ಗೆ ಮಾತ್ರ ಕೊರ್ಪೇರಡ ಗಟ್ಟಿ ಕೊರ್ಪೇರು. ಅವು ಏಳು ಕೊರ್ಪಣ ಗೊತ್ತುಂಡ ಏರು ಯಾನೆ ಈ ಈರ ಅರಸುಲೆನ ಮಗನ ಕಾಸ ಕಾಸ ಮಗನ ಅತ್ತಿ ನೇಲ್ಯ ಮಗನ ಎಂಚೆ ಮಗೇನೆ ಕೊರಡ ಅರಸುಗಳು ಈರನ್ ಯಾನ್ ಈತನ ಅರಸುಗಳ ಮಗನೇ ಕೊರ್ಪಣ ಅದು ಈರನ್ ಗುರ್ತೈತೆ ಅಣ್ಣಂಕಿ ಅರಮನೆತ್ತ ದಳವೈ ದಳವಾಯಿರ ನಮಸ್ಕಾರ ಬೇಜಾರು ಮಾಡ್ತಾನೆ ನೋಡ್ಚಿ ಯಾನು ಒಲ್ಲಾಂಡ ತಪ್ಪು ಪಾತ್ರನ ತಪ್ಪ ಬಂಡಲ್ಲ ಯಾನು ಈ ತಪ್ಪು ಪಾತ್ರ ಕುಳ್ಳ ಯಾನು ತಪ್ಪ ಅಂದ ಪಡೊಂದೇ ಕುಳ್ಳು ಅಂಚ ಅತ್ತಿಯೇ ಎಲ್ಲೇ ಜನ ಕುಳ್ಳ ಪಾತ್ರನೇ ಮಲ್ಲ ಬಂದ ಅತ್ತಿ ಈರು ಓಡೆ ಬಿದಾಡ್ದಿ ನೋಡಿ ಈ ಓಡೆ ಬಿದಾಡ್ನ ನಾನು ಅರಮನೆಗೆ ಬಿದ್ದಾಡ್ತೀನಿ ಅರಸುಲೆಗೆ ಹುಷಾರಿಜ್ಜಿಗೆ ಹಾ ಕುಳ್ಳು ಕುಳ್ಳಿ ಅತ್ತ ಕೈಗಾರ ಕೊಡುದು ಸರಿ ಕುಳ್ಳು ಅಯ್ಯ ಮತ್ತೆ ಈರು ಬನೋಡೆ ಎಂಚ ಕುಳ್ಳೋಡು ಹೆಂಗ್ ಗೊತ್ತಿಜ್ಜ ಅಂತ ಆರಾಮ ಕುಳ್ಳಿಯ ಹಾ ಆರಾಮ ಮಾಡು ಬೊಕಂಚಿನ ಅವಡು ಅಂದ್ರೆ ಓ ಪಂಡಿತ ತಾಯಿ ಅಂದಿ ಮರದ ಕೊರದು ಮಸ್ತ್ ಜನ ಉದ್ಧಾರ ಮಾಡ್ತಾನೆ ಈ ಉದ್ಧಾರ ಮಾಡುತ್ತೆ ಬದುಕದೆ ನಿಕ್ಕ ಬದುಕೇರ ಗೊತ್ತುಂಡ ಬೊಕ್ಕ ನಿತ್ಯ ಬದುಕೊಂಡಿಜ್ಜಣ ಏನೇನು ಬದುಕವನ್ನ ಇಟ್ಟ ನಿನ್ನ ಆಯುಷ್ಯ ಮುಗಿಡ ಅಂಗಿ ತುಲಾವರ ಕೆವಿಟ ಒಂಟಿ ಸಾಲಿ ದರಿದ್ರದ ಒಂಟಿ ಇಜ್ಜಾಂಡ ಹೋಯ್ತು ಬಾರ್ಮಿಂದ ಬೋಡತ್ತ ಆ ಹೂವೆ ಗೆಂಡೆ ದಾಯ ಇಜ್ಜಿ ದಾಯ ಇಜ್ಜಿ ನನ್ನ ಬದುಕೇರ ಗೊತ್ತಿಜ್ಜಿ ಅತ್ತ ಪಾರ್ದಿಜ್ಜಿ ಈ ಮರದ ಕಲ್ಪನೆ ಹಿಡಿದು ತುಂಬ ಬದುಕೇರ ಕಲ್ತದೋಡು ನಾನಣ್ಣ ಕಲ್ಪನ ನಾನ ಎಂಕ ಪಂಡಿತಗಿರಿ ಈರು ಪಂಡದು ಗೋರೋಡು ಪಂಡಿತಗಿರಿ ಗೊತ್ತುಂಡಿ ಆಯ್ತು ಬದುಕೇರ ಆಪುಜಿ ಬೊಕ್ಕ ಇಟ್ಟು ಬದುಕೇರ ಆಪುಜಿ నీకు జోకులైతే జోకులు ಜುಳ್ಳಪ್ಪ ದಾದ ಅವಳು ತಿರ್ಗೊಂದುಲ್ಲ పొండు జోకుల పొండు జోకుల ఆన్ జోకుల జోకుల సంఖ్య దయరే మద్మే మళ్తాన పొండు జోకులకి మద్మే ఆతిచ్చి మద్మే ఆపన అట్లనే ఉండు ಎಂತ ದುಡ್ಡು ಗಿಡ್ಡು ಮಲ್ತಿದ್ದಾನ ದುಡ್ಡು వెళ్తేవాడు మూడు గాంజి ఇత్తన కుంటుకిచ్చి కుంటుకిత్తన గాంజి ఇచ్చి ఇరే కుసాల్ ఇల్లు ఉండు నిన్న ఇల్లుండు తొందర ఇచ్చి ಮೂಲಿತ್ತ ಮಾಡು ರಟ್ರದು ಹೋತುಂಡು ಗಾಳಿಗೆ ಗೋಡಂಜಿ ಬೂರಿಯ ರಾತ್ರಿ ಪಂಡಿತ ಓ ಪಂಡಿತ ಓ ಮುಟ್ಟಲ್ಲ ಯಾನ್ ಪಂಡಿ ಲೆಕ್ಕ ಕೇಂದ್ರ ನಿಕ್ಕ ಮಲ್ಲ ಇಲ್ಲ ಮಲ್ದು ಕೊರ್ಪೆ ಈರೆಲ್ಲ ಮರ್ದು ಕೊರಡವ ಎಂಕ ಮರ್ದು ಕೊರಡು ಹುಷಾರಿದ್ಯಾ ಮರ್ದು ಕೊರಡು ಎಂಕ ಬೊಕ್ಕ ಅರಮನೆಗೆ ಹೋಗ್ಬಾರ್ದು ಅರಮನೆ ಯಾನ್ ಮರ್ದು ಕೊರಡು ಮೇಲೆ ಇದಾಡ್ತೀನಿ ಅತ್ತಿ ಮೆಲ್ಲತೆ ಅರಸುಡೆ ಮರ್ದು ಕೊರಪತ್ತ ಅಂದಿ ಐಟ್ ಅಂತ ವಿಷಯ ಬರಕ್ಕೆ ಮಲ್ದು ಕೊರು ಅಂದಿ ಇರೇ ತಲೆ ಸಮ ಪೂರ ಇದ್ಯಾ ದಯೆ ತಲೆ ಸಮ ಇಜ್ಜೆ ಇದ್ಯಾ ಮೆಲ್ಲವತ್ತರಿಯ ಮೆಲ್ಲತ್ತು ಗಟ್ಟಿ ಮಾತಾಡ್ಮೇಲೆ ನಾವು ಕೆಲವೊಂದು ಅತ್ತಿಯ ಊರಿಗೆ ಊರಿಗೆ ಉಪಕಾರದಾರು ಅಮ್ಮೇರ್ ಲೆಕ್ಕ ಇತ್ತನಾರು ಅರೆ ವಿಷ ಕೊರಿಯರ ಪನ್ಪಾರತ್ತ ಈರಿಗೆ ತಲೆ ಸಮ ఉండವಲ್ಲ ಐಕೆ ಯಾರು ಪಂಡಿತಕ್ಕೆ ಬದುಕಿರೋ ಗೊತ್ತಿಜ್ಜಿಂದು ಎಲ್ಲ ತೈಪುನ ಬರ್ಬೇಕು ಬದುಕಿನ ಐದು ವರ್ಷ ಬದುಕಿರ್ತಾನ ಜೀವೈತರಾಗ್ಲಿ ಪೂರ ತಯ್ಯಾರನೇ ಇತ್ತನಾಗ್ಲಿ ಕೆಲವೆಲ್ಲ ಎಂಚ ನಿಕ್ಕಿ ಯಾರು ಪಂಡ್ಬಿಡಂಗೆ ಹಾ ಬೋಡ ದುಡ್ಡು ಕೊರ್ಪೆ ಅಂದ ಎನ್ನ ಇಲ್ಲದ ಹೋತಾನೆ ಅಂದಿ. ಇಲ್ಲ ಅಂದಿ. ಐತೆ ಅಂಚಿಡ್ದು ಒಂಜಿ ಮಲ್ಲ ಇಲ್ಲು ಕಟ್ಟೊಂದು ಉಂಡತ್ತ ಏರ್ ನಾವು ಹೊಸ ಇಲ್ಲು ಏರ್ ನಾವು ಯಾನೇ ಕಟ್ಟದ ಬೈ ಏರೇ ಗೊತ್ತುಂಡವು ಹಾ ನಿಕ್ಕೆ ಹುಡುಕಿ ಅಂದ್ ಹಾ ಹಾ ಒಕ್ಕ ನಿನ್ನ ಜೋಕುಳೆ ಮತ್ತೆ ಎಡ್ಡೆಡ್ಡೆ ಕೊಡಿಗೆ ಮತ್ತೆ ಮೇಲೆ ಕೊರಳಿ ಹಾ ನಿನ್ನ ಆಣ ಜೋಕುಳು ಇರತ್ತ ಅಂದಿ ಮಾತೆರೆಗಳನ್ನ ಸೈನ್ಯಡು ಕೆಲಸ ಹೊರಪೆ ಹಾ ಹ್ಮ್ ಹಾ ನಿನ್ನನ್ನು ಎಡ್ಡೆ ಮಹಾರಾಜ ಲೆಕ್ಕ ತೂಪೆ ಇಂದು ಅಂದಾಯನ ಪಾತ್ರನ ಕೊರಪೆಂದು ಬಾಯಿ ಪಾತ್ರನ ಮಾತ್ರ ಕೆಕ್ಕಿಲ್ ಮುಟ್ಟೋಡ ಹಾ ಕೆಕ್ಕಿಲ್ ಮುಟ್ಟೋಡ ಏ ಏರ್ ನಾನು ಕೆಕ್ಕಿಲ್ ಮುಟ್ಟುಣ್ಣ ಭಾಷೆ ಕೊರ್ಪಣ ಅಂಡ ಅಂಚನೆ ಆ ವರ್ಮೆ ಇನಿ ಮುಟ್ಟ ನಮ್ಮ ನಾಟ್ಲಿಕ್ಕೆ ದ್ರೋಹ ಮಲ್ತೇಜಿ ಇಜ್ಜಿ ಗೊತ್ತಣತ್ತ ಹಾ. ಪಂಡಿ ಪಾತ್ರ ತೇಜಿ ಹಾ. ಯಾರು ಬರ್ತದನ್ನೇ ಅಂಚ ಹಾ. ಅಂಚಾದ ಉಳ್ಳೆ ಎಲ್ಲ ಯಾನ್ ಅರಸ ಅಂಡ ಅರಮನೆ ಎಂಕಿ ಈತ ಮಾತ ಕೊಡ್ಪಾರತ್ತೇರಿ ಅಂದ್ ಇರು ಪಂಡಿ ಲೆಕ್ಕ ಕೇಣಾನು ಹಾ. என்னோட ವಿಷಜ್ಜತ್ತಿ ಯಾನ್ ಕೊಂಡತ್ತೇನೆ ಇತ್ತೆ ಮರ್ದು ಮಾತ್ರ ತಗೊಂಡತ್ತೀನಿ ಅರಮನೆಗೆ ಬಿದ್ದಾಡ್ದತ್ತ ಅಂದಿ ವಿಷಯ ನಡು ಯಾನು ಕೊಂಡ ಪಂಡಿತನ ಯಾನು ಈ ಕೊಂಡ ಮರ್ದಿಂದ ತಾಪಣ ಅಂದ ವಿಷ ತಯಾರು ಮಲ್ತದೀತೆ ಅಪ್ಪ ಇಂದು ಮಾತ ಕೊಡ್ಪಾರಂದ ವಿಷಲ ಕೊರ್ಲಿ ಹಾ ಕೊಂಡಪ್ಪ ಓ ಪೋಯ್ ಜಾಗ್ರತೆ ಹಾ. ಗುಟ್ಟು ಅರಸುಲೆ ಎಂಚೊಲ್ಲರೆ ಅಂದಿ ಯಾನೊಂಜಿ ಮರ್ದು ಕೊಂಡತ್ತೆ ಐನು ದೆತ್ತೊಂಡ ಇರು ಉಸಾರಿ ಅಪರತ್ತಿ ಯಾನು ಪಂಡಿತರತ್ತ ಆಂಡ ಅವು ತರಕು ಮೇಕ್ ಪೂಜುನತ್ತಿ ಬಂಜಿಗೆ ದೆತ್ತೊನ್ನ ದೆತ್ತೊನ್ನವರ ಅಪ್ಪಗ ಅಂದೆ ಇಂದೇನು ಪರ್ದ್ಲ ಹಾ ಸರಿ. ಅಯ್ಯೋ ಎನ್ನ ಪ್ರಾರಬ್ಧನಿ ದಾದ ಮಲ್ಪಡಪ್ಪ ಯಾನು ಜತ್ ಪತ್ತಳ ಇರ್ಲು ಕಬಿನಗ ಕೇರಿಗೆ ತೀರ್ಥ ಪಡಿಬಿರನ ಬುಡುದು ಸತ್ಯವಂತರಿ ಪೂದ ಬಿತ್ತಿನಾಡಿದು ಬತ್ತಳು ಊರಾಗೆದುಗುಲ ಜತ್ ಬತ್ತಳು ಇರ್ಲು ಕಬಿನಗ ಕೇರಿಗ ಓ ದೇವರೇ ಎನ್ನಾರನ ಕಾಲ ಕರೆಂಡು ಪಣ್ಪನ ಸುದ್ದಿ ಕೆಣ್ಣ ಮಗನೇ ಯಾನು ಜೀವನ ತುರುಡಾಂಡು ಈತ ಸಮಯ ಯಾನು ಬದುಕಿನವೇ ಹೆಚ್ಚ ಎನ್ನ ಪೆದ್ದಿನ ಪಡೆದ ಹೆಚ್ಚು ಮೋಕೆಡೆತ್ತಿನಾರೆ ಎನ್ನ ಮಾಮಿ ಎನ್ನ ತುಂಡ ಮೋಣೆ ತಿರ್ಗಾವಿರಿ. ಊರದ ಜನಕ್ಲು ಯಾನು ಬಂಜಿನಾಲಾಯಿ ನೈಕ್ ಬೊಡ್ಚಾಯಿನ ಪಾತಿರ ಮಾತ್ರ ಪಣ್ಣೊಂದುಲ್ಲೇರಿ ಎನ್ನ ಕೈಪತ್ತಿನಾರು ಬದುಕದಿತ್ತಂಡ ಇಂಚೇತಿನ ಪಾತಿರೆ ಯಾನು ಕೇಣೆರೆ ಇತ್ತಂಡ ವಾಸಲ ಇಜ್ಜಿ ಅಂಚಾದೆ ಕತ್ತರದ ಪೊರ್ತುಡು ಬೋಡು ಬಿಡಿದು ಬಿದಾಡ್ನಾರು ಯಾನು ಪೂತ ತೋಟದ ನಡುಟ್ಟಿತ್ತಿನ ಕೇದೋ ಒಂದು ಕಾರಣದಾದವು ಪಡಲ ಏರ್ ಮಗ ಈ ಕತ್ತಲೆದ ಪೊರ್ತುಗು ದಿಂಜಿನ ಬಂಜಿನಾಲು ಈ ಕೆದುಕುಲಾಗಿದ ಜೀವದೆತ್ತನ್ನು ಪಾಡ್ ಬರ್ಪಪ್ಪ ದಾಯ ಜೀವದೆತ್ತನ್ನು ಏರಿ ಪನ್ನು ಮಗ ವಾಜರೆ ದಾಯ ಬತ್ತಾರಂಜರೆ ಇರಿ ಇನ್ನ ಸಂಗತಿ ಕೇಳ್ನುಡ್ಚಿ ದಾನೆ ಮಗ ಪಣಿಯರೆ ಮನಸ್ಸಿಜ್ಜಿ ಪಣು ಮಗ ಚಿಟ್ಪಾಡಿದ ಅರಸುಲಿನ ಮರ್ಮಲ್ ಯಾನು ಕೈಪತ್ತಿನ ಹರಿನ ಕಳೆಯೊಂದಿನಾಲ್ ಯಾನು ಅಪವಾದ ಪಾತೆರ ಕೇಂದ್ರರೆ ಮನಸ್ಸಿಜ್ಜಾಂದ ಜೀವದೆತ್ತು ನೆರಪಿದ ಅಣ್ಣಾಲ್ ಯಾನು ಹೂವಪ್ಪೆ ಈ ಪಂಪಿನ ಪಾತೆರ ಸತ್ತೇನೆ ಊರ್ದ ಅಪವಾದೋಗಾತ್ರ ಕೈಪತ್ತಿ ಕಂಡಾನಿದ ಅಂತಿನ ವಾಪುರ್ಲು ವಾಸುಕೊಕ್ಕು ಬದುಕುಂದು ಬನ್ಪತ್ತ ಒಂಜಿ ಪಾತೆರ ಬನ್ಪೆ ನೆನಪು ದಿವ ನೋಡು ಮಗ ನರಮನಿ ಏರೇ ಬೊಡ್ಚಿಲ್ಲ ಬಾಲೆಗೆ ಅಪ್ಪೆ ಬೊಡ್ಚಿಂದ ಅವ ಮಗ ಅಪ್ಪೆಗೆ ಬಾಲೆ ಬೊಡ್ಚಿಂದ ಅವ ಮಗ ನಿನ್ನ ಬಂಜಿದಿತ್ತಿನ ಬಾಲೆಗಾತ್ರ ಈ ಬದುಕೋಡು ಮಗ ಬದುಕೋಡು ಎಂಚ ಬದುಕೋಡಜ್ಜರೆ ಈ ಒಡೆಲ ಪೋಪಿನ ಬೊಡ್ಚಿ ಎನ್ನೊಟ್ಟು ಬರ್ಪನ ಓ ಒಂಜಿ ಬುಡಾರ ತೋಜಿನ ಆ ಬುಡಾರೋ ಬರ್ಪನ ನನ್ನ ಮಗಳೆಲ್ಲ ಕನೆ ನಿನ್ನ ತಾಂಕೋ ಮಗ ಗಂಜಿ ಕೊಡ್ತು ತಾಂಕೋ. ರವಿವರ್ಮನಿ ನಡೀತ ಯಾನೊಂಜಿ ಮಾದರ ಕೇಣ ಮರದಿರದೀತೆ ಏಳು ಜನ್ಮಲ ಮನಸ್ಸು ಕಾದಲ ತಾನು ಮುಡ್ತಿನ ಪಗರಿ ಏಳು ಜನ್ಮ ಮನದು ಕಾದಲ ತಾನು ಮುಡ್ಪಿನ ಪಗರಿ ಎಂಗ ಮಾನವಂತರದು ಕೊನು ಕೊರಡು ನಟ್ಟುವೆ ಕಾದು ಬಂದು ರವಿವರ್ಮನಿ ನಡೀತ ಯಾರೊಂಜಿ ಪಾದರ ಆ ಆ ರವಿ ಅಪ್ಪೆರೆ ಲೆತ್ತಿ ಸಾತಿಗೆ ಪಾರೋಂದು ಬತ್ತ ಅಂದಪ್ಪೆರೆ ದಾಯ ಈ ಬಾರಿ ದೂರ ಅಂತೊಂಡ ಲೆತ್ತಾರೆ ದಾಯ ಲೆತ್ತಾರೆ ಅಂದು ಬತ್ತ ಉಂತಿಯೇ ಬಲ ಮೂಲು ಕೈತಲ್ಲ ಕುಲ್ಲು ಯಾನು ಅವಳು ಅಂದೆ ಅವಳು ಯಾನು ಕುಲ್ಲೇರ ಅವಂದಪ್ಪ ಈರವಳು ಕುಲ್ಲೋನ್ಲೆ ಲೆತ್ತನ ದಾಯ ಎಂದು ಪನ್ಲೆ ಯಾನ್ ಪಂಡಿ ಬಿಕ್ಕ ಕುಲ್ಲೋಲಿಯಾ ಈರು ಪಂಡಲ ಯಾನ ಅವಳು ಕುಲ್ಲು ನೆಟ್ಟ ಅರ್ಥ ಇಜ್ಜಿ ಅವು ಈರು ಕುಲ್ಲೋಡಾಯನ ಜಾಗೆ ಯಾನು ಕುಲ್ಲೇರ ಆವಂದ್ ಅಂದ ಯಾನ್ ಮೂಲೆ ಉಂತೋನ್ವೆ ಈರು ಲೆತ್ತನ ದಾಯ ಪನ್ಲೆ ಲೆತ್ತನ ಅವೆಂಚಿನ ರವಿ ಯಾನ್ ಕುಲ್ಲೊಂದು ಪಣಪುನ ಈ ಉಂತೊಂದು ಕೇಂಡ ಅವು ಮಾತ್ರ ಸರಿ ಆಪುಂಡ ಆಪುಜ ಬಡ್ಚಿ ನಮ್ಮ ರಡ್ಡು ಜನ ಉಂತುದೇ ಪಾತಾರ ಗಾಂದ ಆವು ಒಂತೆ ದುಂಬು ಬಲಗೆ ರವಿ ಬತ್ತೆ ಹಾ ಯಾರು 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 ಅಬ್ಬಾ ಈ ನಡತೊಂದು ಬರ್ಪುಣ ಏತೊಂಜಿ ಪೊರ್ಲಿಯಾ ತುಯಿನಾತ ಯಾರುಜಿ ತುವಂದೇ ಪುಗಂದ ಆಪುಂಡು ರೂಪಡು ಮನ್ಮತೆ ಲೆಕ್ಕೈ ವಿದ್ಯೆಡು ಬೃಹಸ್ಪತಿ ಲೆಕ್ಕ ಆತೆತ್ ನಿನ್ನ ನಡಕೆ ಬಂಡ ಮೃಗರಾಜ ನಡತಿ ಲೆಕ್ಕ ತುಯಿನಾತ ಯಾರುಜಿ ರವಿ ದಾದ ಪನ್ಪರೇರು ಈರುದಾನೆ ಇನಿ ಕೂಡ ಎನ್ನಂತ ತೂಪಿನ ಈತ್ ವರ್ಷೋಡು ಈ ಇಲ್ಲಡೆ ಉಲ್ಲೆಯಾನ ಈತನಡ ತೂವಂದಿತ್ತನ ಈರು ಇಂಚಲ ಎತ್ತದೆ ನಾನು ಇಂಚ ಮಾತ ಪುಗಾರ್ದ ಪಾತೇರ್ನಾರತ್ತೆ ಇನಿ ಪುಗಾರ್ಗಂದಾಂಡಿ ದಾಯ ಪುಗಾರ್ವಾರು ಎಂಚಿನ ಅಂದು ಕಾರಣ ಉಂಡ್ಯಾ ಅಂದ ರವಿ ಇಲ್ಲಿಗೆ ಬರ್ತದೆ ಯಾನು ಸುಮಾರು ಸಮಯ ಆಯ್ಜ ಅಂದೆ ಯಾನ್ ಎಂಚಿನಾಡಲ್ ನಿಕ್ಕು ಕೊರ್ತೇನ ಪಣೆ ಈರು ಕೊರ್ತು ಜಾರು ಇಂದು ಈರ್ನ ಇಲ್ಲಂದು ಯಾನ ಎನ್ನದೇನ ಎನ್ನ ಇಲ್ಲಂದು ಎಂಕ ಬೋಡಾಯನ ತಿನಿಯರ್ನ ಪರಿಯರ್ನ ಬೋಡಾಯನ ಕೈ ಬಾಳ್ದು ಇತ್ತು ತಿನ್ನುವಂತೇನೆ ಅವು ಬಿಡು ಈ ಇತ್ರ ಇಲ್ಲ ಬರ್ದು ಇದೆತ್ತು ತಿನ್ನೊಂದಿ ತಾಂಡವ ಯಾನಾದೆ ದಾಳ ಕೈದೆತ್ತು ನಿಕ್ಕು ಕೊರ್ತೇನ ಈರು ಕೊರ್ತು ಜಾರೆ ಯಾನ್ ತಿಂತಿಜಿ ಹಾ ಅಂಚೆ ನಿಲ್ಲೆತ್ತನ ನಿಕ್ಕು ಪರಿಯರ್ ಎಂಚಿನ ಬೊಂಡ ಬೋಡ ಅತ್ತು ಬಡವುದಲ ಉಂಪನ ಎಂಚಿನ ಬೋಡಲ್ಲ ಇನಿತ್ತ ದಿನಟಿ ಎಂಚಿನ ಕೆನಲ ಅನ್ಕೋರಿಯರ ತಯಾರುಲ್ಲೆ ಅಂದ ಬಾಜಲ ಪುನ ಬೊಂಡ ಬರಡು ಅಂದೆ ಬಡವ ಪುನ ಉಣೋಡು ಈತೆತ್ತ ಬೇತಾಲ ಇಜ್ಜೆ ಅವು ಏಪಲ ಯಾನ್ ತಿನ್ಪುನೆಲ್ಲ ಮೂಲ ಅವು ಐನೇ ಎತ್ತ ಅಂದ ಐಟೆ ಎಂಜಿನ ವಿಶೇಷ ಉಂಡು ಅಂದ ರವಿ ಇತ್ತೆ ನನ್ನ ಸರಿಯಾದ ತೂಲಾಗೆ ತಾನೆ ಯಾನ್ ಬಲ ಎಲ್ಲೆ ಬಾಲೆನ ಪಣು ಅತ್ತು ಅಂಚಂದ ಪ್ರಾಯ ಪೋಯಿನ ಪರಬ್ಬ ಪರಬ್ಬುಲ ಅತ್ತು ಜವಂದಿ ಪೊಣ್ಣು ಜವಂದಿ ಈಲದಾರ ಎಲ್ಲೆ ಬಾಲೆನ ಅತ್ತು ಈಲ ಪರಬ್ಬೇನ ಅಲ್ಲ ಅತ್ತ ಈರ್ನ ಸಂಗತಿನ ಪನ್ನಾಗ ಎನ್ನನ ದಾಯ ಸೇರಸವನ್ನೇರಿ ಎನ್ನ ಕತೆ ಇಪ್ಪಡಿ ಈರ್ನ ಕತೆ ಮನ್ಲೆಂಚಿನಂದೆ. ಅಯ್ಯೋ ನಿಕ್ ಈತ ಮಂಡಲ ಗೊತ್ತಾಯ್ಜಾ ದಾನೆ ಅಂದರವಿ ಇತ್ತೆ ಒಂಜಿ ಪೊಣ್ಣು ಜವಾಂದಿ ಪೊಣ್ಣು ಏರ್ಲಾ ದಾಂತಿನ ಜಾಗಗ್ ಒಂಜಿ ಜವಾನಿ ಆನನ್ ಲೆಪ್ಪಡವನ್ ಆಂಡ ಅಲ್ಲ ದಾಯ ಲೆಪ್ಪಡವನಿ ಜವಂದಿ ಪೊಣ್ಣು ಒರಿ ಜವನಿ ಅನ್ ಲೆಪ್ಪೋಲ ಅಂದ ಆಂಡ ವಾ ಭಾವನೆ ಲೆಪ್ಪುನಿ ಅವು ಬೇತೆ ಬೇತೆ ಭಾವನೆ ಲೆಪ್ಪೆರಾಪುಂಡು ಎಂಚ ಇತ್ತೆ ಪಲಯನ ತಂಗಡಿಲ ಎತ್ತಲೇಕ ಮರ್ಮಯನ ಮಾಮಿಲ ಎತ್ತಲೇಕ ಮಗನ ಅಪ್ಪೆಲೆ ಎತ್ತಲೇಕ ಅಂದ ಇಂಚ ಮತ್ತ ಲೆಪ್ಪೆರಾಪುಂಡು ಅಂಚ ಮಾತ ಉಂಡಾ ಅವು ಮಾತ ಯಾರು ತಿಳಿದಿದ್ದಾನೆ ಆಂಡ ಇತ್ತೆ ಅಪ್ಪೆ ಮಗನ ಲೆತ್ತಿಲೆಕ್ಕೆ ಯಾನ್ ಲೆತ್ತನತ್ ಬುಕ್ಕೆಂಚ ಎನ್ನ ಮೋನಿನ ತೂಲಗೆ ದಾನೆ ನಿಕ್ ದಾಲ ಅರ್ಥ ಆಪುಜ ಎಂಕ ದಾಲ ಗೊತ್ತಾಪುಜ ಇಂದ ಮಾತ ಒಂಚೂರ್ಲ ಅಂದು ನಿಕ್ಕ ಅರ್ಥ ಆಜಿನ ಯಾನ್ ಪಾನೋಡೆ ಅಂದ್ ರವಿ ಯಾನ್ ಸತ್ಯ ಪನ್ಪೆ ಕೆಲವು ದಿನೋದಿಂಚಿ ನಿನ್ನ ಯಾನ್ ತೂವೊಂದುಲ್ಲೆ ನಿನ್ನ ರೂಪನು ತೂಯಿ ಸಾತಿಗೆ ಇಂಕ ಉಂತು ನಲ್ಪ ಉಂತೇರ ಆಪುಜಿ ಒಂಜಿ ದಿನತ ಮಟ್ಟು ಗಾಂಡಲ ನಿನ್ನಡ್ದು ಸುಖನು ಪಡೆಯಡು ಪಣಪುನ ಆಸೆ ಅಂಚಾದ ಲೆತ್ತೆ ರವಿ ಒಂಜಿ ದಿನತ ಸುಖನು ಎಂಕು ಕೊರುವಾರಯೇ ತಪಡ ಈ ತಪಡ ದಾದಿ ಮುಕ್ತಾಬೆ ಅಪ್ಪೆ ಈ ರಂಗಿತ್ತ ಬೊಜ್ಜಿಗೆ ಬಾದರ ಈ ಬಾದರ ಅಪ್ಪೆ ಈ ರಂಗಿತ್ತ ಬೊಜ್ಜಿಗೆ ಬಾದರ ಒಪ್ಪುಜಿಗೆ ನಿಸೈರಗ ನುಪ್ಪು ಕೊರಿನದಣಿ ಅಪ್ಪೆರೆ ರವಿ ಈರ್ನ ನಾವಾಯಿಡಿಂಚಿನ ಪಾತೆರ ಇನಿ ಬರು ಯಾನ ಕನುಟ್ಟುಲ ಎನ್ನದಿಜ್ಜಾಂಡ್ ಒವ್ವೋ ಒಂಜಿ ಎಡ್ಡೆ ಕೆಲಸ ಕಾದು ಅಪ್ಪೆ ನನ್ನ ಲೆತ್ತೇರು ಯಾನ ಪಾರೊಂದು ಬತ್ತೆ ಇಂದು ಎಡ್ಡೆ ಕೆಲಸನೇ ಅಯ್ಯೋ ದೇವರೇ ಮನಾಡಿ ಬಾಯಿಡು ಪನ್ಪುನ ಬಿಡಿ ಮನಸ್ಸು ನಮ್ಮ ಎನ್ನಿರ್ಲ ಆವಂದು ಯಾನೇರು ಈರೇರು ಯಾರು ಪೊಣ್ಣು ಯಾನು ಅಂಚ ಸಂಬಂಧ ಪಾತೆರಡೆ ಈರು ಪೊಣ್ಣುಲ ಅಂದು ಯಾಣ ಆಣುಲ ಅಂದು ಆಂಡ ಇನಿ ಮುಟ್ಟ ನಮ್ಮದು ಎಂಚ ದಿನ ಕರಿಯೊಂದು ಬತ್ತ ವಾರಿತ್ಯದ ಸಂಬಂಧ ನಮ್ಮ ದಿವೊಂದು ಬತ್ತ ನೆನಾಂಡಲ ನಮ್ಮ ಆಲೋಚನೆ ಮನ್ಪಡಿಚ ಸಂಬಂಧಯ ಓಲೋ ದಿಕ್ಕದ ಅಂತ ಇತ್ತನ ಎನ್ನಾನು ಎನ್ನ ದನಿಕುಲು ಲೆತ್ತೊಂದು ಬತ್ತೀರಿ ಲೆತ್ತೊಂದು ಬತ್ತದು ಎಂಕ್ ಬೋಡಾಯನ ಪೇರು ನುಪ್ಪು ವಿದ್ಯೆ ಕುಂಟು ಮಾತೆಲ್ಲ ಕೊರಿಯರು ಏನಾಂಡಲ ತನ್ನ ಮಗನ ಪ್ರೀತಿಡು ಆ ರೀತಿಡು ಸಾಂಕಯರು ಆತು ಮೋಕೆಡು ಎನ್ನ ದನಿಕುಲು ಎನ್ನ ತೂವೊಂದು ಬತ್ತೀರಿ ಅಂಚಿನ ಎನ್ನ ದನಿಕುಲೇನು ಎನ್ನ ದೇವರಿಗೆ ಸರಿ ಅತ್ತ ಎನ್ನ ಅಮ್ಮೆರೆಗೆ ಸರಿ ಏನ್ ಯಾನ ತೂದಾರನ ಸೇವೆ ಮಲ್ತೊಂದುಲ್ಲೆ ಅವೇ ದನಿಕುಲ್ನ ಬಿಡದೆ ಈರಿ ಏರು ಈರೆಂಕ ಅಪ್ಪೆಗೆ ಸರಿ ಯಾನ್ ಈರೆಗೆ ಈರ್ನ ಮಗೇಂದು ತಿರಿಯೋ ನೋಡಾಂಡು ಏರಾಂಡಲ ಆವಡ್ ಅಪ್ಪ ಏನಾಲು ಮಗನ್ ಲೆತ್ತದ ಇಂಚ ಮಾತ ಪಾತೆರ್ನೊಂಜಿ ಸಂಗತಿ ಅಂದ ಅವಲ ನ್ಯಾಯನ ಅಂಚಾದು ಪುನಗ ಈರಿ ಪಾತೆರ ಪನಪುನವು ಸರಿಯತ್ತು ಓಹೋ ಅಂಚ ನಿನ್ನ ಅಭಿಪ್ರಾಯ ಇತ್ತೆ ಅಪ್ಪೆ ಮಗನು ಲೆತ್ತದು ಮಗಟಿಂಚಿನ ಪಾತೆರ ಪಣೆಯಲು ಯಾನ್ ಅಂಚ ಪಂಡಿನ ಅತ್ತು ಬುಕ್ಕೆಂಚ ಸರಿಯಾದ ಅರ್ಥ ಮಾಡ್ತಾನ ಆರು ನಿಕ್ಕ ಅಮ್ಮೇರ್ಲತ್ತು ಯಾನ ನಿಕ್ಕ ಅಪ್ಪೆಲತ್ತು ಈ ಎಂಕ್ ಮಗೆಲತ್ತು ಈರಂಚ ಪಂಡ ಇಂಚ ಹಾಕೊಂಡು ಆರ್ನ ಬುಡೇದಿ ಈರಿಂದಾನಾಗ ಈರೆನ್ನ ಅಪ್ಪೇನೆ ಆರೆನ್ನ ಅಮ್ಮೇರೆ ಅತ್ಯ ಇಂದು ಸಂಬಂಧ ಓಲಾಯ್ದು ಪೂರ ಲೆಕ್ಕದ ಸಂಬಂಧನೆ ವಾ ಲೆಕ್ಕವು ನಿಕ್ ಸತ್ಯ ಸಂಗತಿ ಗೊತ್ತು ಜಾ ಯಾನ್ ಪನ್ಪೆ ತುಲಾ ರವಿ ಆ ನೀ ಜತ್ತೂರು ಬೂಡ್ದ ಅರಸುಲೆಗಳ ನಂದಲಿಕೆದ ಅರಸುಲೆಗಳ ಲಡೆಯಂಡತ ಅವೇ ಬರ್ತುಡು ಅರಸುಲ್ನ ಮೆಗ್ಗಿ ಚಂದ್ರಶೇಖರ್ ಸೈತ್ಯರ್ ಎಂಚ ಗೊತ್ತು ನಿಕ್ ಎಂಚ ಆರು ನಿಜವಾದ ಲಡೈಲು ಸೈತನತ್ ಬುಕ್ಕ ಆನಿ ಜತ್ರ ಉಳಿದು ಅರಸುಲು ಚಂದ್ರಶೇಖರ ಲಡೈ ಮಲ್ತಿಪ್ಪುನಾಗ ಸೋತಿರಾರು ಆ ಪೊರ್ತುಲು ಎನ್ನ ಅರಸುಲು ಎನ್ನನು ಚಂದ್ರಶೇಖರಿಗೆ ಕಾಣಿಕೆ ರೂಪ ಅದು ಕೊರಿಯರ್ ಆ ಪೊರ್ತುಲು ಯಾನ ಅರೆನೇ ನಮ್ಮೊಂದು ಬತ್ತೆ ಕಾಡ ಸಾದಿ ಬನ್ನಗ ಕತ್ತಲಂಡ್ ಒಂಜಿ ಮರತ ಮುದ್ದೆರಡು ಇಂಗ್ಲಿಷ್ ಜೆತ್ತಿತ್ತ ಚಂದ್ರಶೇಖರ್ ಎಡ್ಡೆ ನಿದ್ರೆ ಇಪ್ಪುನ ಪೊರ್ತುಳೆ ಇಂದೇ ನಿನ್ನ ದನಿಕಲು ಕುಂದನವ್ರ ಮೇಲೆ ಅರೆನು ಕುತ್ತುದು ಕೇಳಿಯರು ಹತ್ತು ಪೊರ್ತುಲು ಯಾರು ಬೊಬ್ಬೆ ಪಾಡಿ ಎಂಕ್ ಬೋಡಿಗ್ಯಾರು ಈ ವಿಷಯ ಏರಡೆಲ್ಲ ಪಂಡನಾಡ ನಿನ್ನೆಲ್ಲ ಕೆರ್ಪೆನ್ ಬಂಡೇರು ಹತ್ತು ಆತೆ ಅತ್ತು ಕೆಲವು ಮಾತ ಆಸೆದ ಪಾತೆರ ಮಾತ ಕಂಡೇರು ನಿನ್ನನ್ನು ನಂದಳಿಕೆದ ಮಹಾರಾಣಿದು ಮಲ್ಪ ಎಂದು ಬಂಡೇರು ಅಂಚ ಆರ್ನ ಪಾತೆರ ಕೆಂಡದು ಯಾನಾರ ನೊಟ್ಟುಗು ಬರ್ತೆ ತುಲ ಹಿಂದೆಟ್ಟೆ ಅರ್ಥ ಆಪುಜ ಆರ್ನ ದಾರೆದ ಬಡಿದಿ ಅಂದಲತ್ತು ಈ ಎಂಕ್ ಮಗೆಲತ್ತು ಅಂಚಾದಿ ಪಾತೆರ ಯಾನ್ ಪಂಡೆ ಅಪ್ಪೆರೆ ತಾನೆ ಈರ್ನ ಪಾತೆರ ಕೇಳ ಬಾರಿ ವಿಚಿತ್ರ ದಾಯೆ ಕುಂದನವರ ಮೇಲೆ ಅನ್ಯಾಯ ಮಂತದೇರು ನನಾನಲ ಎಡ್ಡೆ ರೀತಿ ನಮ್ಮನ್ನ ತೂವಾಯರು ಇರು ಪನ್ಪಾರು ಇತ್ತ ಈರೇ ಗೋಲ ಅನ್ಯಾಯ ಮಂತೀರು ಅರಸುಲೇನ ಮೆಗ್ಯಾನಾರ ಕೆರೆದುಪ್ಪೇರು ಅರಸುಲೇನ ಕೆರೆದುಪ್ಪೇರು ಆನಲ ಈರೆಗೂ ಕೊರ್ನ ಪಾತೆರ ಪ್ರಕಾರ ನಡತಿದರೆ ಇಜ್ಜೇರ ಈರೇನು ಊರದ ಮಹಾರಾಣಿ ಮಲ್ಪೆಯನ್ನು ಕೊರಿ ಪಾತ್ರೆಗೂ ಸರಿಯಾದ ಇನಿಮುಟ್ಟಲಾರು ವಿಶ್ವಾಸಡು ತೂವೊಂದಿಜ್ಜೇರ ಏನಲ್ಲ ಅವೇ ಮೋಕೇಡಾರು ತೂವೊಂದಿಜ್ಜೇರ ಅಂಚಿನ ನುಪ್ಪುಕೊರ್ನ ದನಿಕುಲಿಗೆ ನಮ್ಮ ಇರುವಿರ್ಲ ದ್ರೋಹ ಮನ್ಪೋಲಿಯಾ ರವಿ ಈರಪಗ ಎದುರುಗೊಂಜಿ ವೇಸ ಪಾಡ್ದು ಉಲಾಯಿಡ್ದಲೆ ಮೋಸ ಮನ್ಪುವಾರ ಈ ವೇಸ ಮೋಸ ಎಂದ ಮಾತ ಎಡ್ಡೆತ್ತು ಈರೆಗೆ ಯಾನೊಂಜಿ ಪಾತೆರ ಪನಪೆ ನನ್ನ ದುಂಬುಗಾಂಡಲ ದರಿಕುಲ್ನ ಒಟ್ಟುಗು ಮರ್ಯಾದಿಡು ಎಡ್ಡೆ ರೀತಿಡು ಬದುಕುನ ಸಾದಿಟು ಒನ್ಲೆ ಏನಡ ಈ ಪಾತೆರ ಪನಡಿ ಯಾನು ಮುಲು ಉಂತುಜಿ. ರವಿ ನಿನ್ನ ನ್ಯಾಯ ನೀತಿ ಧರ್ಮ ಇಂದು ಮಾತ್ರ ಓಲಾ ಬೊರ್ಚಿ ಎಂಕ್ ಯಾರು ಪೂರ ಕಲ್ತಂದೆ ಒಂಜಿ ದಿನದ ಮಟ್ಟಿಗೆ ನೀ ಎಂಕ್ ಸುಖ ಕೊರಡು ಯಾನು ಕೊರೆ ಯಾನು ಬುಡಯೇ ಅಯ್ಯೋ ದೇವರ ನಿಂಬೆಗೆ ಪತ್ರ ಅಂಕರನೆ ಕಲ್ಪವ ನಿಂಬೆಗೆ ಬುದ್ಧಿ ಓ ರಸುಲೇ ಇಜ್ಜಪ್ಪ ನನ್ನ ಬದುಕಿಯರ ಸಾತೇಜಿ ನಮ್ಮ ಅನ್ಯಾಯ ನಮ್ಮ ರವಿಡ್ದಾದು ಅನ್ಯಾಯ ಅಂಡಿ ರವಿ ಅಂದೆ ಯಾನಲ್ಪ ಮನಿಪನ ಬೇಜಾರಪ್ಪ ಒಂದು ಕುಲ್ಲೊಂದಿತ್ತೆ ಹಾತು ಹೊರ್ತು ಗಾಯ ಬತ್ತಿ ಅಡೆಗೆ ಬತ್ತಿನ ಮಾತ್ರ ಎರಡು ಕುಸಲ ಗೊಬ್ಬರ ಶುರು ಮಲ್ತಿ ಕುಸಲ ಗೊಬ್ಬರ ಕುಸಲ ಬಂಡವೇ ತಲತ್ತು ಮೆಲ್ಲ ಕೈತಲ್ ಕುಲ್ಲುದು ಎನ್ನ ಮೀತ್ತ ಮಿತ್ತು ಕೈವಾಡಿ ಎನ್ನ ಎನ್ನ ಮಾನದ ಬರದು ಅಂದೆ ಅನ್ಯಾಯಗಾರ ಅಯ್ಯೋ ದಾಯ ಬಾಲ್ಮೀಕಿ ಬಾಯನಯಿ ದಾಯಂಚ ಪನ ದಿಗಲ ಬೆಳತನಂದಿಕ್ಕು ಮೀಸೆ ಬತ್ತಂಡ ಯವಣಿಗೆ ಅಹಂಕಾರನ ಅಂಚ ಪನಾಯನ್ ದಾದವಾಲ್ತಾಯಿ ಯಾನ್ ದಾಲ ಮಂತ ಮುತ್ತಮ್ಮಿಕೆನವಳು ಎಂಚ ನಡತಾಯಿ ಅಪ್ಪೆ ಬಾಯಿಗೊಂಜಿ ಪಾತೆರ ಮನಸ್ಸೊಂಜಿ ವಿಚಾರ ಅಯ್ಯೋ ಅಂಚ ಎನ್ನುನೇ ಅತ್ತಿಯ ಎನ್ನ ನುಪ್ಪದ ಬಟ್ಟಲ ಕೈಪಾಡಿಯಲ ಬತ್ತಾನ ಎನ್ನ ಆಸರ ಬಣ್ಣನ ಮೆತ್ತಲ ಕೈಪಾಡಿಯಲ ಬತ್ತಾನ ಎನ್ನ ಇಲ್ಲದ ನುಪ್ಪು ಸೊರ್ಕಿನ ಅಂದು ಬರೇ ಹೋಯ್ತದ ಬರಾಯ್ ఆయన ಕೈ ಕರೆದು ಬಿಡು ಅಯ್ಯೋ ದರಿಕುಲೆ ಅಯ್ಯೋ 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 ಮಾರಿ ಬಡವುಡಾನಿಲ ಏರಪ್ಪ ಎಲ್ಲಾಡು ಬಿಟ್ಟೆ ಕೊರಲೆಯ ಬಂದು ಸಾರ್ವಜನಿಗನಿಲ್ಲಯ ಏರಪ್ಪ ಏನಪ್ಪ ಇಲ್ಲರಿ ಭಿಕ್ಷೆ ಬರ್ಲೆ ಧರ್ಮ ಬರ್ಲೆ ನಟ್ಟುನಾಯ ಧರ್ಮ ನಟ್ಟಿರಿ ಬತ್ತಿನ ಉಂತ್ಲೆ ಕಣಪ್ಪೆ ಉಂದೆ ದೇತೊನ್ಲೆ ಆ ಇದ್ದಾನೆ ಮೋಡೆ ತೂಪಾರೆ ಭಾಗ್ಯದ ದಿನಯನ್ನ ಕೈತ ಬಿಚ್ಚಲ ಮೋರ್ಚ ಎನ್ನ ಕೈತ ಬಿಚ್ಚಲ ಮೋರ್ಚ ದೇವಿದು ಪರಸ್ವಾಮಿ ತಾಗಿಲ್ತೆ ದುರ್ಗತಿ ನಿಲನಂದು ಕಣರಿ ತಾಗಿಂಜಿ ದುರ್ಗತಿ ನಿಲ ನೆದ್ದು ಕಣರಿ ಬೇಗದ ಪುಡುನಗ ಪಂಪೇ ಕೈತ ಬಿಚ್ಚಲ ಬೋಜ ಸ್ವಾಮಿ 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 ದಾನೆ ಯಾರು ಭಿಕ್ಷೆ ಕೊರಿಯರೆ ಬಂದಾಗ ಈರು ಭಿಕ್ಷೆ ದೇತು ನಂದು ಮಣಿ ಬಂದೆ ಹೊಂತಿರಿ ದಾಯಿಗಂದು ಹಿಂಗ ಅರ್ಥ ಆಂಡು ಮುನ್ನಡ ಕುಂಕುಮದಾಂತಿನಾಲು ಯಾನು ಮುತ್ತೈದೆ ತನ್ನ ಕಳೆಯೊಂದಿನಾಲು ಯಾನು ಅಂಚಿತ್ತಿನಾಲಿನ ಕೈಟು ಭಿಕ್ಷೆ ದೇತು ಎರೆ ಮನಸ್ಸಿಜ್ಜಾ ಸ್ವಾಮಿ ದಾದ ಪನ್ಪೈ ಭಾಗ್ಯದಾಂತಿನ ಎಲ್ಲ ಭಿಕ್ಷೆ ಪೊಡ್ಚಿ ಎಂದಾಂಡ ಪೀತಿ ನಡೆಪೋಲೆ ನಿನ್ನ ತೂನಗ ಅರ್ಥ ಆಪುಂಡು ಮುತ್ತೈತನ ಕಳೆಯೊಂದು ಲೆಕ್ಕ ಉಲ್ಲೈ ಮುತ್ತೈತನ ಎನ್ನ ಪೋತು ಒಂದು ಪಂಡೊಂದುಲ್ಲ ನಿನ್ನ ಮುತ್ತೈದತನ ಪೋತಿಜಿ ಕೇದಗೆ ಒರಿದುಂಡು ಒರಿದುಂಡು ಆ ಎನ್ನ ಪುದಾರ್ ಪಂಡ್ಪಾರಿ ಸ್ವ ಮಾತ ಸಂಗತಿ ತಿರಿಯನ್ನ ತ್ರಾಣ ಇತ್ತಿನಾರು ಇருந்து ಇಂಕ ಅರ್ಥಾಂಡ್ ಅಂಚಾಂಡ ಎನ್ನಾರು ಬದುಕುದುಲ್ಲೇರಾ ಇತ್ತಂಡ ಓಲುಲ್ಲೇರು ಎಂಚ ಉಲ್ಲೇರು ಪಂಡ್ಪರ ಸ್ವಾಮಿ ನಿನ್ನಾರು ಬದುಕುದುಲ್ಲೇರ ಅಂದಕ್ಕೆ ಏನೊಂದುಲ್ಲ ಉಲ್ಲೆ ಬದುಕುದುಲ್ಲೆ ಓಲ ಏರ ಇಲ್ಲರ ಪೋದು ನಟ್ಟೊಂದು ತಿಂದೊಂದು ಬದುಕುದುಲ್ಲೆ ಬುಡು ನಿನ್ನ ಕಂಡನಿ ನಿನ್ನ ಎದುರು ಇತ್ತೆ ಬತ್ತೆಂದ ನಾಯನ ಗುರ್ತ ಬತ್ತಲಿಯನಿಕ್ಕಿ ಎನ್ನಾರಿನ ಗುರ್ತ ಇಂಕ ತಿಕ್ಕಂದೆ ಎಂಚ ನಿನ್ನನು ನೀ ತೂ ಅಂದೆ ಏತು ವರ್ಷ ಆಂಡಾಯನು 10-16 ವರ್ಷ ಕರೀಂಡು ನಿನ್ನನ್ನು ತೂ ಅಂದೆ 10-16 ವರ್ಷ ಕರೀಂಡತ್ತ ಈ 16 ವರ್ಷ ಕರಿಬೇಕ ಗುರ್ತ ತಿಕ್ಕುವ ತಾನಿ ತಿಕ್ಕಂದೆ ಒಂಜು ವರ್ಷ ಕರಿನಗರೆ ಗುರ್ತ ಮಾತ ಮರತು ಬೋಪುಂಡು ಈ 16 ವರ್ಷ ಮಟ್ಟ ಗುರ್ತ ತಿಕ್ಕುಂಡು ಬಂದೊಂದುಲ್ಲ ವಾಧಾರೋಡು ಒಂಜೆ ಗುರ್ತ ಉಂಡು ಆರ್ನ ಬಲತ ರಟ್ಟಿಡು ಒಂಜಿ ಮಜ ಉಂಡು. ಬಲತ ರಟ್ಟೆಡು ಮಜಾ ಉಂಡು. ಪುಟ್ನಗ ಇತ್ತನ ಮಜಾ ತೈನ ಇಟ್ಲ ಮಜ ಒಂಜಿ ಉರಿ ಉಂಡು. ಐತ ಆಧಾರೋಡು ಗುರುತ ಬತ್ತೊಳಿದು ಮನಪುನ ಅತ್ತಾಯಿ. ಇಂದ ಇಂದುವೇನ ಮಜಾ ಇಂಚನೆ ಇತ್ತನ ತುಲಾ. ಸ್ವಾಮಿ ಬದುಕುದುಲ್ಲರಾ ಎಂಕ ದಿಕ್ಕಿನ ಸುದ್ದಿನೇ ಬೇತಾಂಡು ಈತು ಸಮಯ ಉಡೆ ಪೋದಿತ್ತಾರೆ ಇಂಚ ಇತ್ತಾರೆ ಬಂಡ್ಲೆ. ತಾನೇ ಮನಪುನ ಪನ ಕೆದಗೆ ನಿನ್ನಡ ಪಂಡದ ನಿನ್ನ ಅಪ್ಪಾಜಿ ಇಲ್ಲಡೆ ಬಿದಾಡ್ನೆ ಯಾನು ನಡು ತಾತಿಗೆ ಪೋನಗ ಏರೋವರಿ ಜವಣಿ ಎನ್ನೊಟ್ಟಿಗೆ ಬತ್ತೆ ಎನ್ನೊಟ್ಟಿಗೆ ಬತ್ತದು ಪಂಡೆ ಈರ್ನ ಮಾಮಾಜಿನ ನನ್ನ ಕಡಪುರ್ದಿನಿ ಒಟ್ಟಿಗೆ ಬಲೇದು ಪಂಡೆ ಆಯನೊಟ್ಟಿಗೆ ಪೋಯ ಯಾನು ನಡು ತಾತಿಗೆ ಪೋನಗ ಎನ್ನ ಮಂಡೆ ಒಂಜಿ ಪೆಟ್ಟು ಪೂರ್ಣ ಅನುಭವ ಆಂಡು ಐದು ಬೊಕ್ಕ ಎಂಜಿನಾನದು ಗೊತ್ತಿಜ್ಜಂಕ್ ನಾಗಬ್ರಹ್ಮನ ಗುಂಡೋಡು ಯಾನ ಜೆತ್ತು ಇತ್ತೆ ಎಚ್ಚರ ಆಂಡು ಕಣ್ಣು ಮುಡಿದು ತುಯ್ಯೆ ಬೊಲ್ಪೊಂಜಿ ಮಿತ್ತಿರ್ದು ಬತ್ತದು ಆ ಬೊಲ್ಪು ಬತ್ತದು ನಾಗಬ್ರಹ್ಮನ ಗುಂಡದ ಉಲಾಯಿ ಬೋಂಡು ಆ ತೊರತುಗ ಅಡೆಗೆ ತೂನಗ ಅಲ್ಪ ದೇವರ್ನ ವಾಣಿದ ಲೆಕ್ಕ ಪಾತ್ರದ ಲೆಕ್ಕ ಒಂಜಿ ಪಾತ್ರೆ ಅಂಕ್ ಕೇರಡು ಆ ಚಂದ್ರವರ್ಮ ನನ ಮುಲ್ಪ ಉಂತೊಚ್ಚಿ ಓಡೆಗಾಂಡ್ಲ ಪೋದು ಬದುಕು ಬಣದು ಅಂಚ ಓಡೆಗಾಂಡ್ಲ ಪೋಲಂದು ಪನ್ಲೆಕೊನೆ ಊರೂರು ತಿರುಗೊಂದು ಬತ್ತಿನೇ ಯಾನು ಈ ಮುಲ್ಪ ಇಂಚ ಉಪ್ಪೊಡನ ಕಾರಣವಾನೆ ಯಾನು ಬಂಜಿ ನಾಲಾಯಿನ ಸಂಗತಿ ಕೇಂದ್ರದ ಊರದಕ್ಲೆ ಇಂಚಿನಿಂಚಿನ ಮಾತ ಪಂಡಿರಿ ಅಂಚಾದು ಯಾನು ಊರು ಬಿಡುದು ಜೀವದೇ ತೊಂದರೆ ಎಂದು ಬತ್ತಿ ಈ ಅಜ್ಜರಿ ನನ್ನ ಬದುಕಾಯಿನಿ. ವಾಜರೇ ತುಲೆ ಎನ್ನಾರು ಬದುಕುದುಲ್ಲೇರಿ ಏನೇ ಮೇರೆ ನಿನ್ನ ಅಂದೆ ಗುರ್ತಾಯ್ತು ಪಾತಿರ ಮಗ ಅಂದ ಮಗ ಏರು ಮಗ ಈ ಒಲ್ತು ಬತ್ತ ಅಜ್ಜರೇ ಯಾನು ಏರೆಂದ್ರೆ ಗೊತ್ತುಪ್ಪಂದು ಅಂದೆ ಆ ಚಿಡ್ಪಾಡಿ ಬುಡದ ಅರಸರೆ ಮರಸಿಂಗ ಬಲ್ಲಾಡ್ರತ್ತೆ ಆರೆಗೆ ತಾದಿರಿ ತಿಕ್ಕಿನ ಮಗೆ ಯಾನು ಚಂದ್ರವರ್ಮ ಎಂದ ಪುದಾರು. ಅರೆ ಜೋಕುಲಿ ಇದ್ದಿನ ಬಂದ್ಪಿನ ಕೇಂದ್ರ ಅವೇ ತಾದಿರಿ ತಿಕ್ಕಿನ ಮಗೆ ಎಂದು ಬನ್ನಿ ಯಾನು ತಾದಿರಿ ತಿಕ್ಕಿದಿನ ತುಕ ಮಗ ನಿನ್ನ ಪುದಾರಿ ಚಂದ್ರೆ ಓ ದೇವರೇ ಮಜನೆ ಓ ಎನ್ನ ಬಾಲೆ. ಅಯ್ಯೋ ಅಣ್ಣ ಅಣ್ಣ ದಾನಾಡಲ ಕೊರ್ಲೆ ಅಣ್ಣ ಅಯ್ಯೋ ಬಂಜಿ ಬಡವು ತಡೆಯರಿ ಆಪುಜಿ. ಈ ಏರು ಯಾನು ರವಿ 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 ಅಂದ ರವಿ ಎಂದ ಚಂದ್ರ ನಿನ್ನ ಓ ತುಕ ಮಗ ನಿನ್ನ ಕೆಕ್ಕೆಲ್ಡು ಮಜನ ಚಂದ್ರ ಚಂದ್ರ ಅಲ್ಲ ನಿನ್ನ ಅಣ್ಣೆ ರವಿ ತೂಲ ಮಗ. ಅಣ್ಣ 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 ಇಂಚ ಮಾತ ಆವಂಟ ಏನು ಕಾರಣ? ಇಂದು ಮಾತ ಕುಂದನವರ್ಮದ ಆಯ್ನೆ ಕುಂದನವರ್ಮ ಈತ ಮಾತ ಬಂದ್ರಿ ಹೀಗೆ ನಿನ್ನನ್ನು ಮತ್ತೆ ಮಾಡೋದು ಮತ್ತೆ ಅದು ಬಾದುಗ ಚರಣ ಕಮಲಕಾರದಿ ಎತ್ತಿದೆ.